ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲ ಸೋಲ್ಮೆಲು ನಮ್ಮ ಟಿವಿದ ಜನಧ್ವನಿನ ಕಾತುಕೊಲ್ದು ತೂವೊಂದು ಪುನಂಚಿತ್ತಿನ ಮಾತ ಎನ್ನ ಬದ್ದುಲೆಗೆ ಅರ್ತಿ ಪಿಡಿತಿದ ಅರಣಿಗೆದ ಮೋಕೆದ ಉಡಲ ಗಂತದ ಸೊಲ್ಮೆಲೆನ ಸಂದ ಒಂದು ಬಂದರೆ ತುಳುನಾಡು ಪಂಡ ಎನೆಪಲ ಪಂಪಿನೊಂಡು ಅಪ್ಪೆ ಮೂಲದ ಸಂಸ್ಕೃತಿ ಪೊಣ್ಣು ಪೊಂಜೋಲೆಗೆ ವಿಶೇಷವಾದ ಮಾನದಿಗೆ ಮಲ್ಪುನಂಚಿತ್ತಿನ ಒಂದು ಸಂಸ್ಕೃತಿ ಸಂಸ್ಕಾರ ಈ ತುಳು ನೆಲಟುಂಡು ಅಂಚಂದು ಒಂಜಿ ಪೊರ್ತುಡು ಪೊಣ್ಣು ಪೊಂಜೋಲು ಪಂಡ ಖಾಲಿ ಇಲ್ಲದ ಅಡ್ಪಿಲ್ಲದ ನಾಲು ಗೋಡೆದ ನಡುಟು ಪೋಡುವ ಪಂಪಿ ಇಚ್ಚಿತ್ತಿನ ಒಂದು ಜಾತಿ ಕಟ್ಟೆಲ್ಲ ಇತ್ತಿನ ಅತ್ತಂದ ಅಂಚಿತ್ತಿನ ಆನು ಮಾನಾಗಿದೆ ಕಾಲಡು ಪೊಣ್ಣುಲೇನ ಆನಮ್ನ ತೂತಿನಲ ದಿನಕುಲುಂಡು ಅಣ್ಣ ನಮ್ಮ ತುಳುವ ಪೊಣ್ಣುಲು ಅವಿನ ಪೂರ ದಂಟದು ಮೀರದು ಪೊಣ್ಣುಲು ಖಾಲಿ ಆತ್ಯಕ್ಕೆ ಉಪ್ಪು ನಾಲತ್ತು ಅಗತ್ಯ ಬೂರ್ಣಂದಾಂಡ ಇಲ್ಲದ ಮುಟ್ಟಿಕಲ್ಲು ಜತ್ತದು ಆನು ಮಾನಾದಿಗೆದ ಸಮಾಜದ ಈ ಕಟ್ಲೆಲೆಯನ್ನು ಪೂರ ದರ್ತದ ಪುಡತದು ಮಾನಾದಿಗೆಯನ್ನು ದೇತ್ತು ಪತ್ತದ ನಂಚಿತ್ರ ಒಂದು ಜಾತ ಕಥೆಗಳುಂಡು ತುಳುನಾಡದ ಸತ್ಯನಾಪುರತ ಸತ್ಯದ ಸಿರಿ ಉಪ್ಪರೆಯವು ಇಂಚಪ್ಪದ ರಾಣಿ ಅಬ್ಬಕ್ಕ ಉಪ್ಪರೆಯವು ತುಳುನಾಡದ ಪೊಣ್ಣು ಪುಂಜೋಲ್ನ ಸಗತಿ ಸಾಮರ್ಥ್ಯ ಏತಂದು ಲೋಕಮುಖಕ್ಕೂ ಸಾರಿದ ನಂಚಿತ್ರ ಒಂದು ಜಾತ ಕಥೆಗಳು ನಂಗೆ ತಿಕ್ಕೊಂಡು ಬದಲೆ ಒಂದು ಆನಿ ಕಾಲದ ಕಥೆ ಅಂದ್ರೆ ಇಂಚಪ್ಪದ ಕಾಲೋಡು ತುಳುಂದರ ನಮ್ಮ ತುಳುನಾಡದ ಪೊಣ್ಣುಲು ಇಡೀ ಲೋಕಡೊರ್ಮೆ ತನ್ಕುಲ ಸಗತಿ ಸಾಮರ್ಥ್ಯದ ಆ ಒಂಜಿ ಕಥೆಗಳನ್ನು ಮೆರಪಾದಿನ ಸಾಧನೆಯನ್ನು ತೋಜಾದಿನ ಒಂದು ಜಾತ್ ಕಥೆಗಳು ಮಾಡೋಂಡು ಬಂದಲೆ ಅವು ಮಿಸ್ ವರ್ಲ್ಡ್ ಪಂಪಿಂಚಿತ್ತಿನ ತಾರೆ ಕಿರೀಟನ್ನು ದೆತ್ತೊಂದಿನ ಅಂಚಿತ್ತಿನ ನಮ್ಮ ಕುಡ್ಲದ ಮೂಲದ ಪೊಣ್ಣು ಐಶ್ವರ್ಯ ರೈ ಪರ್ಯವು ಅಂಚನೆ ಬೆತೆ ಬೇತೆ ಕಲೆಕ್ಟ್ ಸಾಧನೆ ಮಲ್ದಿನ ಒಂದು ಜಾತ್ ಪಟ್ಟಿಲೇನಂತ ತಿಕ್ಕೊಂಡು ಇನ್ನು ಅಂಚಿತ್ತಿನ ಒಂಜಿ ಸಾಧಕಿ ನಮ್ಮೊಟ್ಟಿಗೂ ಈ ಜನಧ್ವನಿದ ಭಿನ್ನಾದಿಗೆದ ಪೀಠೊಡುಲೇರು ಆರು ಎತ್ತರದ ದೇಕಿದಾರು ಅಂಚನೆ ಸಾಧನೆಲ ಆತೆ ಎತ್ತರ ಉಂಡು ಬಂದಲೆ ನಮ್ಮ ತುಳುನಾಡು ಮಾತ್ರತ್ತು ರಾಜ್ಯ ಮಾತ್ರತ್ತು ದೇಶ ಮಾತ್ರತ್ತು ಅಂತಾರಾಷ್ಟ್ರೀಯ ಮಟ್ಟಡು ಗೊಬ್ಬುದ ಕಲೆಕ್ಟ್ ಮಿನ್ಕದಿನಾರು ಹರ್ಡಲ್ಸ್ ಉಪ್ಪರೆಯವು ಅಂಚನೆ ಡಿಸ್ಕಸ್ ಥ್ರೋ ಉಪ್ಪರೆಯವು ಹೆಪ್ಟಾತ್ಲನ್ ಉಪ್ಪರೆಯವು ಅಂಚನೆ ಬೆತೆ ಬೆತೆ ರಿಲೆ ಇಂಚಿತ್ತಿನ ಪಂತೊಲೆಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಗೆಂದಿನ ರಾಷ್ಟ್ರೀಯ ಮಟ್ಟದ ದಾಖಲೆಯನ್ನು ಬರಿತಿನಾರು ಅಂಚನೆ ರಾಷ್ಟ್ರ ಮಟ್ಟಡು 14 ಪದಕಲೆಯನ್ನು ಗೆಂದಿನಾರು ರಾಜ್ಯ ಮಟ್ಟದ ಬೆತೆ ಬೆತೆ ಪಂತೊಲೆಡು 250 ಹೆಚ್ಚಿನ ಪದಕಲೆಯನ್ನು ಗೆಂದಿನ ಚಿತ್ರನ ವಿಶೇಷವಾದ ಸಾಧಕಿ ಖಾಲಿ ಆತ ಗೊಬ್ಬುದ ಕಲಕ್ಕೆ ಮಾತ್ರ ಆರು ಉಪ್ಪುನಾರತ್ತು ಇಂಚಪ್ಪ ಆ ಪೊರ್ಲುದ ದೇಕಿದ ಒರುಟ್ಟು ಮಿಸಸ್ ಮ್ಯಾಂಗ್ಳೂರು ಪಂಚಿತ್ತಿನ ಆ ಸ್ಪರ್ಧೆಡ್ಲ 2013 ಮನೆ ಬಂಡ ಕರಿನ ವರ್ಷ ಆ ಮಾನದಿಗಿನ ಇನಾಮುನು ಗೆಂದಿನಾರು ಅರೆ ಬೇತೆ ಇರ್ಲತ್ತ ನಮ್ಮ ಕುಡ್ಲದ ಪೊಣ್ಣು ಶ್ರೀಮಾ ಪ್ರಿಯದರ್ಶಿನಿ ಅರೆ ನಿಕಲ ಮಾತಿನ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋಕೆದ ಉಡಾಳ್ಡಿ ಎದ್ಕೊಂಡೊಂದಲ್ಲ ಅರಡಿ ಏನು ಪಾತೆರೆ ನಿಕಲಿಗಳ ಪಾತೆರೆ ಒಂದೊಂದು ಅವಕಾಶ ಮಲ್ತುಕೊರೊಂದರ ಜನಧ್ವನಿ ಒಂದು ನಿಕಲ್ನ ಲೇಸು ಲೆಪ್ಪು ಕೊರಲಿ ಶ್ರೀಮಡ ನಿಕುಲೆ ಪಾತೆರಲಿ ಲೆಪ್ಪು ಕೊರ್ಪಿನಂಚಿತ್ತಿನ ಸಂಖ್ಯೆಲು ಅಲ್ಪ ಟಿವಿದ ಪರ್ದೆಯನ್ನು ಮೂಡ್ದು ಬರೋದು 4 2 ಹತ್ತೊಂದಾಂಡ 4 1 1 7 2 ನಿಕಲ ಲೆಪ್ಪನ್ನು ಕಾತೊಂದು ಆ ಪಾತೆರ ಕತೆ ಶುರು ಮಲ್ಪೆ ಸುರುಕಾದು ಈ ಗೊಬ್ಬುದ ಕಲ ಸ್ಪೋರ್ಟ್ಸ್ಗೂ ಬರುಡೊಂದು ಏಪಾಂಡು ದಾಯಗಾಂಡು ಯಾನ್ 7th ಸ್ಟ್ಯಾಂಡರ್ಡ್ ಉಪ್ಪನಾಗ ಎಂಕ್ ಈ ಹರ್ಡಲ್ಸ್ ಮಲ್ಪನ ಮಸ್ತ್ ಇಷ್ಟ ಆಯ್ತಂಡ ಅಂಡ್ ಅವು ಒಂಜಿ ರೀಸನ್ಗೆ ನಾನು ಟೀಚರ್ಲೆ ತಂದು ಪೋಯ್ಜೇರು ಸೊ ಅವಂಗೆ ಮಸ್ತ್ ಹರ್ಟ್ ಆದಿತ್ತು ಮನಸ್ಸಿಡ್ಲ ಇತ್ತಂಡ ಲೈಕ್ ಐ ವಾಂಟ್ ಟು ಕಮ್ ಔಟ್ ಆ್ಯಂಡ್ ನೆಟ್ ದಾದಾಂಡಲ ಮಲ್ಪೋಡು ಪಂಪಿನ ಇಂಕ ಒಂಜಿ ಇತ್ತಂಡ ಅಂಡ್ 8th ಸ್ಟ್ಯಾಂಡರ್ಡ್ಗೆ ಬಂದಾಗ ಅವು ಅನಿರೀಕ್ಷಿತವಾದ ಎನ್ನ ಕೋಚ್ ಬಸಟ್ ತಿಕ್ಕ್ಯಾರ ನಮ್ಮ ಮಮ್ಮಿಗೆ ಸೊ ಅಪ್ಪಗ ಪಂಡೇರ ಇರ್ನ ಮಗಲಿನ ಕಡಪುರ್ಲೆ ಗ್ರೌಂಡ್ ಪಂಡ ಅಪ್ಪಗನೆ ಚೂರಿ ಅನ್ ಹೈಟೆಡ್ ನಾರ್ಮಲ್ ಗರ್ಲ್ಸ್ ಚೂರು ಜಾಸ್ತಿ ಇತ್ತೆ ಸೊ ಎನ್ನ ಕೋಚ್ ಎಸ್ ಅನ್ 5'11" ಇಲ್ಲ ಆ್ಯಂಡ್ ಎನ್ನ ಕೋಚ್ನ ಪುದರ್ ಮಿಸ್ಟರ್ ದಿನೇಶ್ ಕುಂದರ್ ಪಂಡ್ದು ಆರ್ ಎಂಕ್ಲೆಗ್ ದುಂಬುರ್ದೆ ಪರಿಚಯ ನಾನು ಎಲ್ಲೇ ಬಾಲೆಡ್ದೆ ತೂತೇರ ಆರು ಎಂಕಲ ಫ್ಯಾಮಿಲಿಡ್ ಎಡ್ಡೆ ಪರಿಚಯ ತಿನ್ನಾರು ಸೊ ನನ್ನ ಮಮ್ಮಿ ಬತ್ತದ ಪಂಡೇರು ಟ್ರಾಕ್ ಪ್ಯಾಂಟ್ ಪಾಡ್ಲ ಪೋಕ ಅಂದು ಎಂಕು ಗೊತ್ತಿತ್ತು ಜಾರು ಒಡೆ ಲೆತ್ತಂಪೋಪಿಂದ ಆದ ಅಂದು ಬೊಕ್ಕ ಗೊತ್ತಾಂಡು ಗ್ರೌಂಡ್ಗೆ ಲೆತ್ತಂಪೋದು ಏನ ಅಲ್ಪಡ್ದು ಜರ್ನಿ ಸ್ಟಾರ್ಟ್ ಆಂಡು ಸೊ ಎನ್ನ ಮಮ್ಮಿ ಫಸ್ಟ್ ನಾನು ನೆಕ್ ಪುಷ್ ಮಾಡ್ತೀನಿ ಸೊ 2000 ಇಸುವಿಲ್ ಸ್ಟಾರ್ಟ್ ಮಾಡ್ತೀನಿ 2017 ಪಾತ್ರದ ಒಂಜಿ ಪನೊಡಾಯಿನ ಸಂಗತಿ ಉಂಡು 2007 ಒಂಜಿ ದಾಖಲೆ ಬರ್ತೇರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಟ್ಟದ ಒಂಜಿ ದಾಖಲೆ ಒಂಜೇ ಗೊಬ್ಬುದ ಕೋಟೋಡು 4 ದಾಖಲೆ ಅವು ಬಹುಶಃ ಇನಿಕ್ಲ ಒಂಜಿ ದಾಖಲೆ ಆದುಂಡು ಅಂಚೆನೆ 2007 ಇಸ್ವೀಡು 2 ಇಸ್ವೀಡು ದಸರಾ ಕ್ರೀಡಾಕೂಟಡು ಮಲ್ದಿನಂಚಿತ್ತಿನ ದಾಖಲೆ ಅವು ಹರ್ಡಲ್ಸ್ ಇನಿಕ್ಲ ಆ ದಾಖಲೆಯನ್ನು ಕೊಡೋರಿಯಾಗಿ ಪೊಲ್ಪರೆ ಸಾಧ್ಯ ಆಯ್ತು ಪಂಪಿನವು ನಮ್ಮ ಇಡೀ ಕುಡ್ಲಗೊಂಜಿ ಭಾರಿ ಪೆರ್ಮೆದ ಸಂಗತಿ ದಾಖಲೆದ ಬಿತ್ತು ದಾಖಲೆ ಬರೆಯೊಂದೇ ಪೋಯರು ಆಯ್ತಾ ಇರು 7ನೇ ಕ್ಲಾಸ್ ಬನಸಿತ್ತಂದ್ರೆ 2 ಮಿನಿಟ್ ಗೊಬ್ಬುದ ಕಲಕ್ ಜಪ್ಪರ ಅನ್ಕೊಂಡರು ಒಲ್ಪ ಇರು ಶಾಲೆ ಪರ ಮಲ್ತೀನಿ ಯಾನ್ ಸೇಂಟ್ ಆನ್ಸರ್ ಕಲ್ತಿದ್ದೀನಿ
ಏತ್ ಸ್ಟ್ಯಾಂಡರ್ಡ್ಗೆ ಎನ್ನ ಪ್ರಾಪರ್ ಲೈಕ್ ಪ್ರೊಫೆಷನಲ್ ಟ್ರೈನಿಂಗ್ ಪಂದ್ ಸ್ಟಾರ್ಟ್ ಆಂಡ್ ಅವೇ ಟೈಮ್ಗೆ ಎಂಕ್ ಇಂಜುರೀಸ್ಲ ಅವನ್ ಬರ್ತದೆ ಪನಗ ಅದ ಮುಟ್ಟೆ ನನ್ನ ಮಮ್ಮಿ ಒಡೆಗ್ಲ ಬುಡ್ತಿನ ರಕ್ತ ಸೊ ಸಡನ್ ಅದು ಟ್ರೈನಿಂಗ್ ಸ್ಟಾರ್ಟ್ ಮಲ್ಪನಾಗ ಇಂಜುರೀಸ್ಲ ಬರ್ತದೆ ಆಂಡಲ್ ಅವೇನ್ ಪೂರ ತೊರ್ತದು ಉಂತದು ಎನ್ನ ನೆಚ್ಚಿನ ಈವೆಂಟ್ ಆಯ್ನ ಹರ್ಡಲ್ಸ್ ಫಸ್ಟ್ ಟೈಮ್ ಲೈಕ್ ಫಸ್ಟ್ ಪೋಯಿನಾಲೆಗೆ ಸಕ್ಸಸ್ ತಿಕ್ಕಜಿ ಸ್ಟೇಟ್ ಮೆಡಲ್ ಮಲ್ತಂದಿತ್ತೆ ನ್ಯಾಷನಲ್ಸ್ ಪೋನಾಗೆ ಯಾಪಲ 4th 5th ಮಲ್ತಂದು ವಾಪಸ್ ಬರೋಂದಿತ್ತೆ ಇಂಚನೆ ಸಾಧಾರಣ ಒಂಜಿ 7 ನ್ಯಾಷನಲ್ಸ್ ಅಂಚನೆ ಪೋಯೆ ಪಂಡ ವರ್ಷ ಎಂಕ್ಲೆ 3 ನ್ಯಾಷನಲ್ಸ್ ಹಾಕೊಂಡು ಆ 3 ನ್ಯಾಷನಲ್ಸ್ ಪ್ರತಿ ಸಲ ಇಂಚನೆ ಅವನಿತ್ತೆ ಒಂಜಿ ಸಾಧಾರಣ 7ನೇ ನ್ಯಾಷನಲ್ಸ್ ಆಯ್ ಬೊಕ್ಕ ಲೈಕ್ ಎಂಕ್ಲ ಪೇಷನ್ಸ್ ಚೂರ್ ತತ್ತಂಡು ಸೊ ಸ್ಪೋರ್ಟ್ಸ್ ಚೂಸ್ ಮಾಲ್ಪುನ ಸ್ಟಡೀಸ್ಗೆ ಪೋಪಿನ ಪನ್ಪಿನ ಕನ್ಫ್ಯೂಷನ್ ಲ ಇತ್ತಂಡು ಅಪ್ಪಗೆನ ಕೋಚ್ ಬಹುಶಃ ಮಾತ್ರೆಗಳು ಒಪ್ಪನ ಐಡ್ಲ ಹೆಚ್ಚಾದ ಅಪ್ಪೆಮ್ಮೆಗೆ ಉಪ್ಪನ ಪ್ರತಿಯೊಂದು ಅಪ್ಪಮ್ಮ ಉಪ್ಪನ ಇಜಿ ಎನ್ನ ಅಪ್ಪೆಗೆ ಅವು ಕನ್ಫ್ಯೂಷನ್ ಇತ್ತು ಅರೆಗೆ ಒಂಜೆ ಇತ್ತೀನಿ ಯಾನ್ ಸ್ಪೋರ್ಟ್ಸ್ ಮಿತ್ತು ಬರೋಡು ಯಾನ್ ಆತ ನ್ಯಾಷನಲ್ ಪೋದ್ ಮೆಡಲ್ ಮಲ್ಪಂದೆ ಪಿರ ಬತ್ತಂಡಲ್ಲ ಅರ್ನ ಒಂಜೆ ಇತ್ತೀನಿ ಹಠಾಟ್ ಪ್ರಾಕ್ಟೀಸ್ ಮಲ್ಪಲ್ಲ ಅಂದ್ ಎನ್ನ ಕೋಚ್ಲ ಪನದಿತ್ತೆರ್ ಮಸ್ತ್ ಪೇಷನ್ಸ್ ಬೋಡು ಈ ಜರ್ನಿ ಮಸ್ತ್ ಪೇಷನ್ಸ್ ಬೋಡು ಆರ್ಲ ಇಂಕ್ ಮಸ್ತ್ ಕಲ್ಪಾದೇರು ಸೊ ಅಂಚನೆ 8th ಟೈಮ್ ನ್ಯಾಷನಲ್ಸ್ ಪೋನಾಗ ತಿಕ್ಕುನ ಇಜ್ಜ ಪನ್ಪಿನೊಂಜಿ ಒಂದೆಟ್ಟು ಪೋಯಿನಿ ಅಂಡ ದಾದ ನಂಜಿ ದೇವನ ದಯಟ್ ಎಂಕ್ ಅಪಗನೆ ನ್ಯಾಷನಲ್ ಗೋಲ್ಡೇ ತಿಕ್ಕಂಡು ಬ್ರಾನ್ಸ್ ಲತ್ತು ಸಿಲ್ವರ್ ಲತ್ತು ನ್ಯಾಷನಲ್ ಗೋಲ್ಡೇ ತಿಕ್ಕಂಡು ಕುಡಂಜಿ ಪ್ರಶ್ನೆ ಆಯ್ತಾ ನಮ್ಮ ಕುಡ್ಲದ ಈ ಗೊಬ್ಬದ ಬಗೆಟ್ ಮನ್ಪುಣ ಸ್ಪೋರ್ಟ್ಸ್ ಬಗೆಟ್ ಮನ್ಪುಣ ಅಂಡ ಅಂಜೋಲ್ ನೆಟ್ಲ ಆತೆ ಮಲ್ಲದಲ ಪುದರ್ಲಿ ಆನಂದ್ ಶೆಟ್ಟಿ ಕೆಲವರು ಬುಡ್ನ ಪೊಣ್ಣುಲು ಇಬ್ಬಾಗೋಡು ಆಯ್ತಾ ವಂದನ ರಾವ್ ಆಯ್ತಾ ಇಂಚ ಪೂವಮ್ಮ ಅಕಲೆ ಬುಡ್ನ ಮಲ್ಲದಲ ಅನ್ವಲ್ನ ಕುಳಿತು ಈ ರಾಂಡಲವೆನ್ ದ್ಯಾಗ್ ದೆತ್ತೊಂಡರಂದಿಕೇನು ಐತು ನೋಟೊಂಜಿ ಲೆಪ್ಪುಂಡು ಇರಡ ಪಾತೆರ ಕಾತೊಂದು ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರಮ್ಮ ನಮಸ್ಕಾರ ನಮ್ಮೊಟ್ಟುಗುಲರ್ ಶ್ರೀಮಾ ಪ್ರಿಯದರ್ಶಿನಿ ಪಾತೆರ್ಲೆ ಓಕೆ ಓಕೆ ಶ್ರೀಮಾ ಮೇಡಮ್ ಏನ್ ಪಾತೆರ್ ನಂದು ಒಂದು ರೂಪ ಕುಡ್ಲಾರ್ದು ರೂಪ ಪಾತೆರ್ಲೆ ಹಾಯ್ ರೂಪಾ ಹಲೋ ಹಾಯ್ ಶ್ರೀಮಾ ಮ್ಯಾಮ್ ಇರ್ನ ಟಿವಿ ವಾಲ್ಯೂಮ್ ಚೂರು ಕಮ್ಮಿ ಮಲ್ಪಲಿದೆ ಅಪ್ಪನಾಗ ಎಕೋ ಒಂದುಂಡು ಟಿವಿದ ವಾಲ್ಯೂಮ್ ಕಮ್ಮಿ ಮಲ್ಪಲೆ ಸ್ವರ ತಗ್ಗಾಲೆ ಓಕೆ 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 ಪಾತೆರ್ಲೆ ಶ್ರೀಮಾ ಎಸ್ ಒಂದು ಕ್ವಶನ್ ಲೈಕ್ ಸಡನ್ಲಿ ಇರ್ನ ಸ್ಪೋರ್ಟ್ಸ್ ಫೀಲ್ಡ್ ಇರ್ನ ಬ್ಯೂಟಿ ಪೇಜೆಂಟ್ ಗೆಂಚ ಎಸ್ ಥ್ಯಾಂಕ್ ಯು ರೂಪಾ ಪನ್ಪೆ ಬೇತೆ ಬೇರೆ ಕೇಂದ್ರಡ್ಡೆ ಓಕೆ ಅದು ಬೇತೆ ತರ ಕೇಂದ್ರಡ್ಡೆ ಪ್ರಶ್ನೆ ಅಂದ್ರೆ ಒಂದು ಮೇನ್ ಕಾನ್ಸೆಪ್ಟ್ ಖಂಡಿತ ಅವನು ಯಾನ ಕೇಂದ್ರ ಕೈರು ಸುಲ್ಟೆ ಅಂತ ಕೇಂದ್ರ ತೂಕ ಸೊಲ್ಮೇಲು ಎಸ್ ಪನ್ಪೆ ಥ್ಯಾಂಕ್ ಯು ಪಲ್ಲೆ ಅವೇನು ಪನ್ಪರತ್ತೆ ನೆಗಡಿ ಕೇನ್ಯ ಓಲಾ ಸ್ಪೋರ್ಟ್ಸ್ ಅವೇನು ದೆತ್ತು ನೋಡಿದ ನನ್ನ ನಿಜವಾದ ಮಲ್ಲ ಸವಾಲು ಕುಡ್ಲಾಡ ಅಂಚಿನ ಮಲ್ಲ ಸಾಧನೆ ಅಲ್ದ ಆಕಲ್ ಹೊಟ್ಟಿತ್ತು ಆಕ್ಚುಲಿ ಯಾನ್ ಸ್ಪೋರ್ಟ್ಸ್ ಸ್ಟಾರ್ಟ್ ಮಲ್ಪನಗನೆ ಮೇ ಬಿ ಅಪಗ ಮೀಡಿಯಾ ಪೂರ ಆತಿತ್ತುಜಿ ಅಪಗ ಸೋಷಿಯಲ್ ಮೀಡಿಯಾ ಲೈಕ್ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಪೂರ ಆತ್ ಎಂಕಲ್ ಯೂಸ್ ಮಲ್ತೋನಿತ್ತುಜ ಸೊ ಐತ ಪಣ್ಣದ ಗೊತ್ತೈಜ ದಾದನ್ ಗೊತ್ತುಜಿ ಬಟ್ ಯಾನ್ ಮಲ್ಪನಾಗ ಎಂಕ ತಾಲೂಕ್ ಲೆವೆಲ್ ಹಿಡ್ದೆ ಎಂಕ ಟಫ್ ಕಾಂಪಿಟೇಷನ್ ಇತ್ತು ಪಣ್ಣಗ ತಾಲೂಕ್ ಲೆವೆಲ್ ಹಿಡ್ದೆ ಯಾನ್ ಸ್ಟಾರ್ಟ್ ಮಲ್ಪನಾಗನೆ ನ್ಯಾಷನಲ್ ಮೆಡಲಿಸ್ಟ್ ಆಲ್ರೆಡಿ ಇತ್ತಾರೆ ಅವ್ರು ಕುಡ್ಲಾರ್ದು ಮಸ್ತ್ ಜನ ನ್ಯಾಷನಲ್ ಮೆಡಲಿಸ್ಟ್ ನಕಲ್ ಇತ್ತಾರೆ ಬಟ್ ಮೇ ಬಿ ಪ್ರಚಾರ ತಿಕ್ಕದಿಜಿ ಸೊ ಎಂಕ್ಲೆಗ್ ಒಂಜಿ ತಾಲೂಕ್ ಲೆವೆಲ್ ಮಲ್ಪುನ್ ಪನ್ನಗನೆ ಒಂಜಿ ನ್ಯಾಷನಲ್ ಮೀಟ್ ಮಲ್ತಿ ಲೆಕ್ಕನೆ ಅವಂದ್ ಇತ್ತಂಡು ಸೊ ಎಂಕಲ್ ಪೂರ ಒಟ್ಟಿಗೆ ಪ್ರಾಕ್ಟೀಸ್ ಮಲ್ತದ ಒರೇನವರಿ ಮಿತ್ ಕಂತದ ಎಂಕಲ್ನ ಕೋಚ್ನ ಮಾರ್ಗದರ್ಶನ ಎಂಕಲ್ ಮಿತ್ ಬರೋಂದ್ ಪೋಯ ಸರಿ ಅಂಚನೆ ಆರೊಂಜಿ ಪ್ರಶ್ನೆಗೆ ಆಯ್ತಾ ಉತ್ತರಕ್ಕೆ ಏನಿರ್ ದುಮ್ಕುಡು ಜಲ್ಪಲೆ ಪುಕಾತೊಂದು ಹಲೋ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ಅಮ್ಮ ಪಲ್ಲೆ ಇರ ಪುದರ್ ಬಲ್ಲೆ ಯಾನ್ ಸುದೀಕ್ಷಾ ಕಿರಣ್ ಬಂದದ ಸುದೀಕ್ಷಾ ಪಲ್ಲೆ ಇರ್ಲಾಂಜಿ ಮಿಸಸ್ ಮ್ಯಾಂಗ್ಳೂರ್ ಆದಿತ್ಯನಾರ್ ಬೆತೆ ಬೆತೆ ಕಾರ್ಯಕ್ರಮ ಮಲ್ತೊಂದು ಉಪ್ಪನಾರ್ ಪಾತಿರ್ಲೆ ಹಾಯ್ ಸುದೀಕ್ಷಾ ಶ್ರೀಮಣಕ್ಕೆ ಏನ್ ಮಂಚಿನ ನಾಲೆಜ್ ಪಂಡ ಅದೊಂದು ಬಾರಿ ಕ್ಲೋಸ್ ಫ್ರೆಂಡ್ ಅವನ ವಿಷಯ ಪೂರ ಗೊತ್ತು ನಂಗೆ ಅದ ಕ್ವಶನ್ ಏನ್ ಮಂಚಿನ ನಾಲೆಜ್ ಬಟ್ ಯಾನ್ ಅದನ್ನ ವಿಷಯ ಮಾತಾಡೋಡಾಟ ಒಂದಿ ನಿಜವಾದ ನಂದು ಇನ್ಸ್ಪಿರೇಷನ್ ಪಂಪೇರ್ ಅದೇ ಈಗ ಒಮ್ಮೆ ಯಾನರೇನು ಬ್ಯೂಟಿ ಫೀಲ್ಡ್ ಬರ್ತನೆ ದುಂಬೆ ಆರನ್ ಆಸ್ ಅ ಸ್ಪೋರ್ಟ್ಸ್ ಅಚೀವರ್ ಯಾರ್ದುಂಡೆ ಅಂಡ್ ಆರ ಅಂಚನೆ ಯಾನ್ ಟ್ರಾನ್ಸ್ಫಾರ್ಮ್ ಮಾಡೆಲ್ ಆಪುನ ಇಲ್ಲ ಯಾನ್ ಒಂದು ಬ್ಯೂಟಿಫುಲ್ ಟ್ರಾನ್ಸ್ಫಾರ್ಮೇಶನ್ ಆರ್ನ ಒಯ್ನ ಒವೇ ರೀತಿಯಿಂದ ಅಕ್ಸೆಪ್ಟ್ ಮಾಡ್ಕೊಂಡು ಅದು ಸ್ಪೋರ್ಟ್ಸ್ ಟು ಬ್ಯೂಟಿ ಆ ಒಂದು ರಿಜಿಡ್ ಬಾಡಿ ಟೋನ್ ಇರ್ದು ಒಂದು ಗ್ರೇಸ್ಫುಲ್ ನೆಕ್ ಪೋತಿನ ಒಂದು ಲೇಡಿ ಅದೇ ಅದು ಶ್ರೀಮಂತಕ್ಕೆ ಅಂತ ಅದೇನ ಬೆಸ್ಟ್ ವಿಷಸ್ ನೊಟ್ಟಿಗೆ ಏಪಲ್ ಇಟ್ಕೊಂಡು ಅಂಡ್ ಆರ್ ಇಂಟರ್ನೆಟ್ ಮಸ್ತ್ ಪೊಂಜೋಕ್ಲಿಗೆ ಇನ್ಸ್ಪೈರ್ ಮಾಡ್ಕೊಂಡು ನನ್ನ ಪೊಂಜೋಕ್ಲಿನ ವೇದಿಕೆ ಕೊರಡಿಂದು ರಿಕ್ವೆಸ್ಟ್ ಖಂಡಿತ ಎಪ್ಪಡಾದಿನ ಉದ್ದೇಶ ಇಲ್ಲ ಇರಡ ಕೊಡಂಜಿ ಕೇಂದ್ರ ನಿರ್ದ ಬಂಡ ಇಂಚಿನ ಸ್ಪರ್ಧೆಲಿನ ಆಯೋಜನೆ ಮಲ್ತೊಂದು ಉಪ್ಪಾರು ಹಲೋ ಇತ್ತ ಸ್ಪೋರ್ಟ್ಸ್ ಉಡ್ದು ಮಾಡ್ಲಿಂಗ್ ಬರ್ತಿನ ನಿಜವಾದ ಕಷ್ಟ ಅಂದ್ ಆಪುಜೆ ಎಂಚಾಯ್ಕೆ ಆ ರೀತಿ ತಯಾರು ಕೊಡು ಖಂಡಿತ ಕಷ್ಟದ ಪಂಡ ಸ್ಪೋರ್ಟ್ಸ್ ಅಕ್ಕಲ್ಲ
ಒಂಜಿ ಬಾಡಿ ಟೋನಿಂಗ್ ಇಪ್ಪು ಅಥವಾ ಅಕಲ್ನ ಒಂಜಿ ಕಂಪ್ಲೀಟ್ ವಾಕಿಂಗ್ ಚೇಂಜ್ ವಾಕಿಂಗ್ ಸ್ಟೈಲ್ ಚೇಂಜ್ ಆಪುಂಡು ಸ್ಪೋರ್ಟ್ಸ್ ದಿಕ್ಕಿನಕ್ಲೆಗ್ ಒಂಜಿ ಎಕ್ಸಸ್ ಕಾರ್ಡಿಯೋ ಮಂತದ್ ಅಕ್ಲೇನ ಒಂಜಿ ಗ್ರೇಸ್ಫುಲ್ಲಿ ಒಂಜಿ ರ್ಯಾಂಪ್ ಮನ್ಪುನ್ ಪಂಡ ಸುಲಭದ ಬೇಡ ಒಂಜಿ ಸ್ಪ್ರಿಂಟರ್ ರ್ಯಾಂಪ್ ವಾಕ್ ಮಲ್ಪೋಡ್ ಅತ್ತದ ಕ್ಯಾಟ್ ವಾಕ್ ಮಲ್ಪೋಡ್ಡ ನಿಜವಾದ್ಲ ಬಂಗ ಅಂದ್ ಹೆಂಗ್ ಎನ್ನುಂಡು ಅವಲಾರ್ನ ಹರ್ಡಲ್ಸ್ ಕೂಡ ಹಾಗೆ ಒಂದು ಉಪ್ಪುನಾರು ಅಲ್ಲೇ ಪಾತಿರ್ಲೆ ಎಸ್ ಥ್ಯಾಂಕ್ ಯು ಸುದೀಕ್ಷಾ ದಯಪನಾಗ ಎಂಕ್ ಒಂಜಿ ಪಾತ್ರೆ ಒಂದು ಪನ್ಪಿನೆಟ್ ಇತ್ತೆ ಅಂಡ್ ಇರ್ ಕಾಲ್ ದೀದಾ ಇವಾಗ ಪನ್ಪ್ಯಾನ್ ಯಾನ್ ಎಂಚ ಒಂದು ಮಾಡ್ಲಿಂಗ್ ಫೀಲ್ಡ್ ಬತ್ತೆ ಏರ್ ಎಂಕ್ ಒಂದೇನ ದಾರಿ ತೋಚ್ಪಾಯಿರಂದು ಯಾನ್ ಪನ್ಪೆ ನಾನ ಮಸ್ತ್ ಖುಷಿ ಅಂಡ್ ಇರ್ ಕಾಲ್ ಮಲ್ತಿನ ಇಂಕ ಇರ್ನ ಬೆಸ್ಟ್ ವಿಶಸ್ ಎನ್ನಟ್ಟಿಗೆ ಯಾಪಲ ಉಪ್ಪಡು ಇರ್ನ ಎಕ್ಸ್ಪೆಕ್ಟೇಷನ್ಸ್ ಇದನ್ನ ಯಾನ್ ದಾದ ಪನ್ಪಿನಿ ಐ ಲಿವ್ ಅಪ್ ಟು ಇಟ್ ಸೊಲ್ಮೆಲು ಸುದೀಕ್ಷರಿಗೆ ಪಲ್ಲೆ ರೂಪ ಕ್ವೆಶ್ಚನ್ ಕೇಂದಿತ್ತಾರೆ ಎಂಚ ಇರ್ನ ಜರ್ನಿ ಫ್ರಮ್ ದ ಟ್ರ್ಯಾಕ್ ಟು ದ ರ್ಯಾಂಪ್ ಪಂಡದ ಸೊ ಅವು ಈಸಿ ಇತ್ತು ಜೆ ಎಂಕ್ ದಯಪನಾಗ ಸುದೀಕ್ಷಾ ಪನಿ ಲೆಕ್ಕನೆ ಎಂಕಲ್ನ ಬಾಡಿ ಅಥ್ಲೆಟಿಕ್ ಬಾಡಿ ಲೆಕ್ಕ ಉಪ್ಪುಂಡು ಎಂಕಲ್ನ ವಾಕ್ ಟೋಟಲಿ ಡಿಫ್ರೆಂಟ್ ಉಪ್ಪುಂಡು ಅವತ್ತಂದು ಎನ್ನ ವಾಕ್ ಅಂದ್ರೆ ಟಾಂಬಾಯ್ ಲೆಕ್ಕನೆ ಇತ್ತು ಬೊಕ ಹೆಂಗ್ ಗೊತ್ತು ಜಿ ನಿಕುಲು ಪ್ರಾಕ್ಟೀಸ್ ಆತ ಇಡೀ ದಿನ ಮಲ್ಪಡ ದೊಂಬು ಒಂದು ಪುರ ತೋರೆ ಆಗಿ ಟ್ಯಾನ್ ಆಗಿ ಸ್ಕಿನ್ ಫುಲ್ ಟ್ಯಾನ್ ಆದ ಉಪ್ಪುಂಡು ಬೊಕ್ಕ ಎಂಕಲ್ ಓನ್ಲ ಲೈಕ್ ವಿ ಆರ್ ನಾಟ್ ಬ್ಯೂಟಿ ಕಾನ್ಶಿಯಸ್ ಖಂಡಿತ ನಾರ್ಮಲಿ ತೋರ ಆಪುಜಿ ಎಲ್ಲ ಸ್ಪೋರ್ಟ್ಸ್ ಬೋರ್ಡ್ ಇಂದ ನವಿನ್ ತೋರ ಆಪುಜಿ ಎಂಕಲ್ ದಾಲ ಬ್ಯೂಟಿ ಕಾನ್ಶಿಯಸ್ ಇತ್ತಿನಕಲ್ ಹತ್ ಸೊ ಸಡನ್ಲಿ ಎನ್ನ 2017 ಇಂದ ಎಂಕೊಂಜಿ ಕೇರಳದ ಒಂಜಿ ಶೂಟ್ ಆಫರ್ ಬತ್ತಂಡ ಸೊ ಅವು ಇಟ್ ವಾಸ್ ಅ ಟ್ರೆಡಿಷನಲ್ ಶೂಟ್ ಸೊ ಅವಲ್ ಪೋದು ಎಂಕ್ ಎನ್ನ ಸಾರೀಸ್ ಬೊಕ್ಕ ಆಕೆಲ್ ಮೇಕಪ್ ಪೂರ ಮಾಲ್ತದ ಫೋಟೋಸ್ ಪೂರ ತೂನಾಗ ದಾದನ ಮಸ್ತ್ ಖುಷಿ ಅಂಡ್ ಓ ಎಂಕ್ ಇಂಚಲ ತೋಜಲ್ ಯಾ ಪಂಡದ ಸೊ ಅವೇ ಟೈಮಿಗೆ ಏನೊಂಜಿ ಜಿಮ್ಮಡ್ ಇತ್ತ ಆ ಜಿಮ್ಗೆ ಸುದೀಕ್ಷಲ ಬತ್ತೇರು ಬತ್ತಿ ಬೊಕ್ಕ ಸುದೀಕ್ಷ ಬತ್ತಿ ಬೊಕ್ಕ ದಾದ ಅಂತ ಪಂಜಿ ಲೆಪ್ಪುಂಡಲ್ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಅಣ್ಣ ಪಲ್ಲೆ ನಮಸ್ಕಾರ ಗಂಗಾಧರ್ ಶೆಟ್ಟಿ ಗೊತ್ತಾಣ ಗಂಗಾಧರಣ್ಣ ಪಲ್ಲೆ ಅಲ್ಲೇ ನಮ್ಮ ತುಳುನಾಡು ಒಂಜಿ ಪೊಣ್ಣು ಅಂತಾರಾಷ್ಟ್ರೀಯ ಮಟ್ಟಡು ಪುದರ್ಕನೊಂದಿಲ್ಲ ಪ್ರಿಯದರ್ಶಿನಿಗೆ ಕಂಗ್ರಾಚುಲೇಷನ್ ಬಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಥ್ಯಾಂಕ್ಸ್ ಪಾತಿರ್ಲೆ ಯಾರನವರಿ ದುಮ್ಮು ಸ್ಪೋರ್ಟ್ಸ್ ಮ್ಯಾನ್ ಆದಿದ್ರೆ ಹಾ ಅಲ್ಲ ನಮ್ಮ ಫಿಸಿಕ್ಸ್ ನಮ್ಮ ಏತ್ ಐತೆ ಸಾತ ಮಲ್ತಾ ನಮ್ಮ ಮಿತ್ತು ಹೋಗೋ ಸಾಧ್ಯತೆ ಉಂಟು ಎಂಟು ಒರುಣ ಚಿಕ್ಕೊಂಡು ಬಂದಿದ್ದ ಸಾಧ್ಯತೆ ಇದೆ ಎಷ್ಟೋ ವರ್ಷ ಆಯ್ತು ಪುಣೆದೇ 5 ವರ್ಷ ನಮ್ಮ ಮಿತ್ತು ಬೋಡು ಖಂಡಿತ ಖಂಡಿತ ಸಾಧನೆ ಬೋಡು ಇಲ್ಲಿ ಸೋತಂದ ಎಲ್ಲ ನಮ್ಮ ಕೇಳ್ತಾರೆ ಸೋಪುನ ಅಂತ್ಯ ಹತ್ತು ಅವು ಸುರು ನೀವು ನನಲಾತ ಇನ್ನ ಪುದಾರ ಎಡ್ಡೆ ಮಾಡ್ಕೊಳ್ಳಿ ಪ್ರಿಯದರ್ಶಿನಿ ಎನ್ನ ಫುಲ್ ಆಶೀರ್ವಾದ ಅಂತೀವಿ ಮಸ್ತ್ ಮಸ್ತ್ ಸೊಲ್ಮೆದು ಗಂಗಾಧರಣ್ಣ ಪಲ್ಲೆ ಸುದೀಕ್ಷಾ ಬತ್ತೇರು ಸೊ ಸುದೀಕ್ಷಾ ಎಂಕ ಅವಲು ಜಿಮ್ಮಡ್ ತಿಕ್ಕಿಯರ್ ಅಪಗ ಎಂಕಲ ಈ ಕ್ರೌನ್ ಪಾಡುನ ತರೆಕ್ ಅವು ಪ್ರಯಾಣ ತೂವಂದಿತ್ತೆ ಎಲ್ಲಿಯರ್ದ ಒಂಜಿ ಆಸೆ ಇತ್ತು ಒಂಜಿ ಏರಣಲ ಕಂತದ ಕ್ರೌನ್ ದಿ ಒಡೆನ ಮಂಟೆಡ್ ಅಂದ ಸೊ ಅಪಗನೆ ಸುದೀಕ್ಷಾ ತಿಕ್ಕಿಯರ್ ಆರ್ ಪಂಡ್ಯರ್ ಶ್ರೀಮಾ ಇರ್ ದಾಯಗ್ ಒಂದಕ್ಕೆ ಟ್ರೈ ಮಲ್ಪುಜಾರ್ ಮಿಸಸ್ ಮ್ಯಾಂಗ್ಳೂರ್ ಬರೋಂದುಂಡು ಈರೈಕ್ ಟ್ರೈ ಮಲ್ಪುಲೇನ್ ಯಾ ಪಂಡೆ ಇಜ್ಜಿ ಎಂಕಲ್ನ ಲೈಕ್ ಲೈಫ್ ಸ್ಟೈಲ್ ಟೋಟಲ್ ಬೇತೆ ಸೊ ಐ ಡೋಂಟ್ ಥಿಂಕ್ ಎಂಗಲ್ ರ್ಯಾಂಪ್ ಎಡ್ಡೆ ಮಲ್ಪರ ಆಪುನು ನಾರ್ ಪಂಡ್ಯರ್ ಇಜ್ಜಿ ಇರಿನ ವಾಕಿಂಗ್ ಒಂಜಿ ಚೇಂಜ್ ಮಲ್ಪಲೆ ಆತೆ ಬಟ್ ಇರೆಗ ಮಲ್ಪೊಲಿಂದ್ ಸೊ ಆರ್ ಬೊಕ್ಕ ಎಂಕ್ ಪೂರ ಕಡಪುರಿಯರ್ ಮಿಸಸ್ ಮ್ಯಾಂಗ್ಳೂರ್ಗ್ ಆಡಿಷನ್ಸ್ ಪೂರ ಕಡಪುರಿಯರ್ ಅಂಡ್ ಐ ವೆಂಟ್ ದೇರ್ ಅವಳು ಆಡಿಷನ್ ಪಾಸ್ ಆದ್ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ಪರ ಇತ್ತು ಅಪ್ಪನಾಗ ಎಂಕ್ ವರ್ಕಿಂಗ್ ಆಲ್ಸೋ ಸೊ ಕಾಂಡೇಡ್ ಭಯ ಮುಟ್ಟ ಅವಳು ಆಫೀಸ್ ಇತ್ತೆ ಟೈಮ್ ತಿಕ್ಕನ ಇವನ್ ಆಫೀಸ್ ತಿಕ್ಕನ ಯೂಟ್ಯೂಬ್ ಪೂರ ವಿಡಿಯೋಸ್ ತಗೊಂಡಿತ್ತೆ ಎಂಚ ವಾಕ್ ಮಲ್ಪುನು ಎಂಚ ಸ್ಟೈಲ್ ರೈಲ್ವೆ ಸೈಡ್ ಕೆಲಸ ಮಾಡ್ತಂದಲ್ಲ ಸೊ ಅವಳ ಹೆಕ್ಟಿಕ್ ಇತ್ತು ಜಾಬ್ ಎಂಕ್ ಸೊ ಇಂಚನೆ ಒಂದು 5 ನಿಮಿಷ ತಿಕ್ಕನಾಗಲ್ಲ ಏನು ಟೈಮ್ ವೇಸ್ಟ್ ಮಾಡ್ತಂದಿತ್ತು ಬಿಕಾಸ್ ಐ ವಾಸ್ ಪ್ರಿಪೇರಿಂಗ್ ಫಾರ್ ದಿಸ್ ಪ್ಯಾಜೆಂಟ್ ಅಂಚ ಮಲ್ತದ ಸುದೀಕ್ಷನೆ ತೂತಾರೆ ಆರ್ ಫಸ್ಟ್ ನಾನು ವಾಕ್ ಮಲ್ಪನಾಗಲ್ಲ ತೂತಾರೆ ಆಡಿಷನ್ ಅವೇ ಲಾಸ್ಟ್ ನಾನು ಆರ ಬತ್ತದ ಗ್ರೂಮಿಂಗ್ ಆರೇ ಬತ್ತೀನಿ ಎಂಕ್ಲೆಗ ಅರೆಗೆ ತೂದು ಅರೆಗೆ ಶಾಕ್ ಆಗ್ತದೆ ನಾನು ಕುಡಂಜಿ ಲೆಪ್ಪುಂಡಲ್ಪ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರಮ್ಮ ಪಲ್ಲೆ ಇರ ಪುದರ್ ಪಲ್ಲೆ ಪುಷ್ಪಲತಾ ಫ್ರಮ್ ಬಿಯರ್ ಲೈಫ್ ಸರ್ ಉಡುಪಿಯಿಂದ ಮಾತಾಡಿ ಶ್ರೀಮಾ ಅವರಿದ್ದಾರೆ ಗುಡ್ ಈವ್ನಿಂಗ್ ಮ್ಯಾಮ್ ಗುಡ್ ಈವ್ನಿಂಗ್ ಹಲೋ ಗುಡ್ ಈವ್ನಿಂಗ್ ಪುಷ್ಪಲತಾ ಕೇಳ್ತದಾ ಕೇಳ್ತುಂಟು ಮ್ಯಾಮ್ ಹೇಳಿ
ಮ್ಯಾಮ್ ಲಾಸ್ಟ್ ಟೈಮ್ ನಾನು ಮೀಟ್ ಮಾಡಿದ್ದೆ ಲಾಸ್ಟ್ ವೀಕ್ ವುಮೆನ್ಸ್ ಡೇ ಪ್ರೋಗ್ರಾಮ್ ಅಲ್ಲಿ. Yes, yes. ನಿಮ್ಮದು ಲೈಫ್ ಸ್ಟೋರಿ ಎಲ್ಲ ಕೇಳಿ ತುಂಬಾನೇ ಖುಷಿ ಆಯ್ತು ಮ್ಯಾಮ್. ತುಂಬಾನೇ ಮೋಟಿವೇಟ್ ಆದ್ವಿ ನಿಮ್ಮ ಸ್ಟೋರಿ ಕೇಳಿ. ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಗೆ ಆಸಕ್ತಿ ಇದೆಯಾ ಇದರಲ್ಲಿ? ಸೌಂದರ್ಯ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಬೇಕಂತ ಆಸೆ ಏನಾದ್ರೂ ಇದೆಯಾ? ಹಾಗಿಲ್ಲ ಸರ್, ಮೇನ್ ಅಂತ ಹೇಳಿದ್ರೆ ಅವರು ಎಂತ ಸ್ಪೋರ್ಟ್ಸ್ ಫೀಲ್ಡ್ ಅಲ್ಲಿ ಇದ್ರು, ಅದೇ ತರ ಮಾಡರ್ನ್ ಫೀಲ್ಡ್ ಅಲ್ಲಿ ಇದ್ದಾರೆ. ಅದೇ ತರ ನಾನು ನಮ್ಮ ಫೀಲ್ಡ್ ಅಲ್ಲಿ ಲೈಕ್ ಹೇಳ್ಬೇಕಂತ ಹೇಳಿದ್ರೆ ಮಾಡ್ಬೇಕಂತ ಹೇಳಿ ಪ್ಲಾನ್ ಮಾಡಿದ್ದೇನೆ ಸರ್. ಹಾಗೆ ಖಂಡಿತ ಬಹಳ ಸೂಕ್ತವಾದಂತಹ ನಿರ್ಧಾರ. ಯಾರಿಗೆ ಯಾವ್ದ್ರಲ್ಲಿ ಆಸಕ್ತಿ ಇದೆ ಆ ಕ್ಷೇತ್ರದಲ್ಲಿ ಮುಂದುವರಿದ್ರೆ ಖಂಡಿತವಾಗಿ ಬಹಳ ದೊಡ್ಡ ಸಾಧನೆಯನ್ನ ಮಾಡಬಹುದು. ಒಂದು ಒಳ್ಳೆಯ ವಿಚಾರ ಹೇಳಿದ್ರೆ ಧನ್ಯವಾದಗಳು. ಬಂದ್ರೆ ಡಿಕ್ಕಲ ಲೆಪ್ಪುಕೊರಲಿ 411 రెడ్డి అడుగుతుందన్న 411 రెడ్డి 7 ಸುದೀಕ್ಷೆಗೆ ತೂದು ವಿಚಿತ್ರಾಣ ಬಂಡರು. ಎಸ್, ಸೊ ಅಲ್ತದೇನ ಜರ್ನಿ ಸ್ಟಾರ್ಟ್ ಅಂಡ್ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದಿತ್ತೆ. ಈ ಪ್ಯಾಜೆಂಟ್ ವಿನ್ ಆವಡು ಪನ್ಪಿನ ಒಂದು ಉದ್ದೇಶ ಇತ್ತಂಡ್ ಆ ಹಾರ್ಡ್ ವರ್ಕ್ ಫಲವಾದ ಆನಿ ಮಿಸಸ್ ಮ್ಯಾಂಗ್ಳೂರ್ ಕ್ರೌನ್ ಎನ್ನ ಮಂಡೆಗ ತಿಕ್ಕಾಯರ್ ಅಂದ್ ಅವಳ ಸುದೀಕ್ಷಾನೆ ಆ ಒಂಜಿ ಪುರ್ತದ ಒಂಜಿ ಆಕ್ಷಣ ಆಸೆನ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತಿತ್ತಜಿ. ಸೊ ಅಕ್ಲೆ ಅನೌನ್ಸ್ ಮಲ್ಪನಗಲ ಯಾನ್ ಎನ್ನ ಪ್ಲೇಸ್ ಅದು ಮೂವ್ ಆತಜಿ ಪನ್ನಗ ಅವೆನ್ನನೆ ಪುದರ್ ಪಂದ ಎಂಕೆ ನಂಬರ್ ಯಾವಂದಿತ್ತಜಿ. ಆಫ್ಟರ್ ಲೈಕ್ ಮೇ ಬಿ 2-3 minutes ಆಯ್ ಬೊಕ್ಕ ಯಾನ್ ನಡ್ತೊಂದು ಪೋದು ಅವಳು ಉಂತದು ಕ್ರೌನ್ ದೇತನಿ ನಂಬರ್ ಇತ್ತಲೆ ತುಲೆ ಅವು ಒಂದು ಬನ್ನಾಗ ಇಂಕ ನಾವೊಂದು ಇಟ್ ವಾಸ್ ಅ ವಂಡರ್ಫುಲ್ ಎಕ್ಸ್ಪೀರಿಯನ್ಸ್. ಅಂಡ್ ಎಸ್ ಇಂಕಲ ಮನಸ್ ಮಲ್ತಂಡ ಸ್ಪೆಷಲಿ ಪೊಂಜೋಲು ಇಂಕಲ್ ಮನಸ್ ಮಲ್ತಂಡ ಇಂಕ್ಲೆಗ್ ದಾದ ಓ ಫೀಲ್ಡ್ ಇಂಕ್ಲೆ ಎಕ್ಸೆಲ್ ಅವಲ್ ಪನ್ಪಿನ ಒಂಜಿ ಉದಾಹರಣೆ ಯಾನ್ ಕೊರಿ ಅವೇ ಇಂಕ ಈರ್ನ ಸಾಧನದ ಪೇರು ರಡ್ಡು ಜನತ ಇದಕ್ಕೆ ನೋಡಪ್ಪ ನಾನು ಒಂಜಿ ಈರ್ ಕ್ರೀಡಾ ಕ್ಷೇತ್ರ ಬಟ್ಟನೆ ನೋಡ್ತಾರೆ ಈರ್ನ ಅಪ್ಪನೆ ವಾರಿತಿಡೆ ನೋಡ್ತಾರೆ ಬೊಕ್ಕ ಈ ಒಂಜಿ ಮಿಸಸ್ ಮ್ಯಾಂಗ್ಳೂರ್ ಬಂದಾಗ ಈರ್ನ ಯಜಮಾನ್ರು ಆರ್ನ ಸಹಕಾರ ವಾರಿತಿರ್ತಾರೆ ರಡ್ಡೆ ಚಲ ಹೆಂಗೆ ಕೊಡು ಏನಾನ್ ಡೆಫಿನೆಟ್ಲಿ ನಾನು ಈ ಸ್ಪೋರ್ಟ್ಸ್ ಫೀಲ್ಡ್ಗೆ ಕಂತಿನ ನಮ್ಮ. ಸೊ ಅರೆಗಂಜಿ ಆಸೆ ಇತ್ತು ಆರೊಂಜಿ ನ್ಯಾಷನಲ್ ಮೆಡಲಿಸ್ಟ್ ಆದ್ ಆರೊಂಜಿ ಇಂಟರ್ನ್ಯಾಷನಲ್ ಪೋಡು ಪಣ್ಣದು ಅಂಡ್ ಅರೆಗ ಅವು ಅರ್ನ ಇಲ್ಲದ ಸಪೋರ್ಟ್ ಇಜ್ಜಂದೆ ಅವು ಆಯ್ಜಿ ನ್ಯಾಷನಲ್ ಕ್ಯಾಂಪಿಗೆ ಸಿಲೆಕ್ಷನ್ ಆದಿತ್ತು ಅಂಡ್ ಆಕಲ್ನ ಅಪ್ಪ ಅಮ್ಮ ಬುಡ್ಜೇರು. ಸೊ ಆ ಕನಸನ್ನು ಎನ್ನಡು ತೂಯರು. ಸೊ ಯಾನವೇನು ಮಲ್ತದ ಅರೆಗ ತೊಜಪಾಯ 2009 ಎಂಕ್ ಮದ್ಮ್ಯಾಂಡ್ ಆರ್ಲ ಸ್ಪೋರ್ಟ್ಸ್ ಮೆನ್ ನನ್ನ ಹಸ್ಬೆಂಡ್ ಆರ್ ಹಾಕಿ ಪ್ಲೇಯರ್. ಸೊ ಆರೆ ನನ್ ತೂತಿನ್ಲ ಗ್ರೌಂಡ್ ಡೇ. ಸೊ ಆರ್ ಹಾಕಿ ಗೊಬ್ಬರ ಬತ್ತಿತ್ತರು ಯಾನ್ ಅಥ್ಲೆಟಿಕ್ಸ್ ಪೋದಿತ್ತು. ಎಸ್ PC ಸೋಮಯ್ಯ ಆರ್ ಕೊಡಗುದಾರು. ಸೊ ವಾಯ್ ಬೊಕ್ಕ ಯಾನ್ 2009 ಸ್ಪೋರ್ಟ್ಸ್ ಉಂತಾಗ ಅಂದಿತ್ತ ಅಂಡ ಅರ್ನ ಒಂಜೇ ಪಾತ್ಯಾರ ಇತ್ತೀನಿ ಯಾನ್ ಮದ್ಮೆ ಆತೀನಿ ಒಂಜಿ ಅಥ್ಲೀಟನ್. ಸೊ ಜನಕ್ಕುಲ್ ನಾನು ರೆಕಗ್ನೈಸ್ ಮಲ್ಪನಾಗ ಅಥ್ಲೀಟ್ ಅದೇ ರೆಕಗ್ನೈಸ್ ಮಲ್ಪಡು ಹೊರತು ಎನ್ನ ವೈಫ್ ಅದತ್ ಅವಂಜಿ ಪಾತ್ಯಾರ ಪಂತಿನ ಕಿತ್ತೆಗ್ಲ ನೆನಪುಂಡು. ಸೊ ಅಲ್ತರ್ದೇನ ಜರ್ನಿ ಪಿರಾ ಸ್ಟಾರ್ಟ್ ಅಂಡ್ ಮದ್ಮೆ ಬೊಕ್ಕ ಅವ ಆಯ್ ಬೊಕ್ಕ ಎನ್ನ ಮಾಮಿಲ ಮಸ್ತ್ ಸಪೋರ್ಟ್ ಕೊರಿಯರ್. 2012 ಬಾಲೆ ಅಂಡ್ ಎನ್ನ ಬಾಲೆಲ ಮಸ್ತ್ ಸಪೋರ್ಟ್ ಮಲ್ತೆ. ಬಾಲೆ ಆಯ್ ವೇದಾರ್ಥ ಮಾದಪ್ಪ ಸೊ ಆಯನ ಸಪೋರ್ಟ್ ಇಡ್ಲ ಯಾನ್ ಬಾಲೆ ಆಯ್ ಬೊಕ್ಕ 2014 ಕಾಂಪಿಟಿಷನ್ಸ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ. ಹಲೋ ಹಲೋ ನಮಸ್ಕಾರ. ಯಸ್ ಪ್ಲೀಸ್. ಹಲೋ ಹಲೋ How are you, ma? I am good. Irna Pudar? வணக்கம், எப்படி இருக்கீங்க? Sorry? எப்படி இருக்கீங்க? நெல்வை ஜெயச்சந்திரன். Yes, tell me Jayachandran. How are you? எப்படி இருக்கீங்க? Yes, நல்லா இருக்கறேன். நீங்க எப்படி இருக்கீங்களா? நல்லா இருக்கேன். உங்களுக்கு உங்க குழந்தை மட்டும் தான் சப்போர்ட் பண்ணுதா? நாங்களா சப்போர்ட் பண்ணலையா? கேக்கல. குழந்தை மாத்திரம் தான் சப்போர்ட் பண்றானா? நாங்களா சப்போர்ட் பண்ணலையா உங்களுக்கு? எல்லாரும் சப்போர்ட் பண்றீங்க. எம்ப்ளாயி. உங்களுக்கு எப்பவுமே எங்களோட சப்போர்ட் இருக்கு. Thank you so much. ஏன்னா எப்ப திறமையானவங்களுக்கு எப்பவுமே எங்களுக்கு சப்போர்ட் இருக்கு. Thank you so much. Okay. Thanks for calling. Thank you. Okay. ಬಂದ್ರೆ ನಿಕುಲ ಲೆಪ್ಪುಕೊರಲಿ 411 రెడ్డి ಅಳತ್ತುಂದಣ್ಣ 411 రెడ్డి 7 ಈರ್ನ ಮಗನಲ ಎಡ್ಡ ಸಪೋರ್ಟ್ ಇತ್ತು. Yes, ಆಯ್ ಪನ್ನಗ ಬಾಲ್ಯದ ಪನ್ನಗನೆ ಎಂಕ ಆಯ್ ತೋಡಿತ್ತು ಬಂಗ ಪನ್ಪಿನ ಎಂಚಿನ ಆ ಬಂಗ ಬತ್ತಂಡ ಎಂಚಿನ ಫಲ ತಿಕ್ಕೊಂಡು ಪನ್ಪಿನ ಆಯ್ ತೋಡ್ ಪನ್ಪಿನ ಇತ್ತಂಡ ಅಂಚೆ ಎಲ್ಲಿಯ ಬಾಲೆಡ್ದ ಆಯ್ನ ಹೋಯ್ತಂದ್ ಗ್ರೌಂಡ್ ಪೋಂದಿತ್ತೆ ಆಯ್ನ ಪ್ರಾಕ್ಟೀಸ್ ಮಲ್ಪ ಅಂದಿತ್ತೆ ಯಾನ್ಲ ಪ್ರಾಕ್ಟೀಸ್ ಮಲ್ತ ಅಂದಿತ್ತೆ. ಸೊ ಬಾಲೆಲ್ಲ ಅಂಜಿ ಮಲ್ಲ ಗೊಬ್ಬುದ ಸಾಧಕೆ ಮಲ್ಪರೆ ಉಂಡೆ ಪ್ಲಾನ್ಸ್ ಉಂಡು ಅಂಡ ಬೊಕ್ಕ ವಾಯಗ್ ಬಿಡ್ತೀನ ಆಯ್ಗ ಇಂಟ್ರೆಸ್ಟ್ ಉಂಡು ಯಾನ್ ಕಂಟಿನ್ಯೂ ಮಲ್ಪೆ ಇಜ್ಜಂಡ ಆಯ್ಗ ವಾ ಫೀಲ್ಡ್ ಇಂಟ್ರೆಸ್ಟ್ ಉಂಡ ಯಾನ್ ಐಟೆ ಪಾಡುವೆ. ಸೊ ಆ ಯಾಪಲ ಒಂಜಿ ಪನೊಂದಿತ್ತೆ ರಾತ್ರಿ ಜಪ್ಪನಾಗ ಇಂಕ್ ಪಂಡ ಕಾಂಡೆ 4 ಗಂಟೆಗೆ ಲಕ್ಕೊಂದಿತ್ತೆ ಪ್ರಾಕ್ಟೀಸ್ಗೆ. ಸೊ ಅಪಗ ಆಯ್ ಪನೊಂದಿತ್ತೆ ಮಮ್ಮ ಕಾಂಡೆ ಎಲ್ರಮ್ ದೀಲೆ ಎಲ್ಲಿ ಒಪ್ಪನಗನೆ ಎಲ್ರಾಮ್ ದೀದ ಲಕ್ಕಲೆ ಪ್ರಾಕ್ಟೀಸ್ ಪೋಲೆ ಕಾಂಪಿಟೇಷನ್ ಬರೋದುಂಡು ಒಂದು ಪೂರ ಆಯ್ ಪನೊಂದಿತ್ತೆ. ಸೊ ಅವಳ ಇಂಕ್ಲೆ ಇನ್ಸ್ಪೈರ್ ಆವೊಂದಿತ್ತೆ ಪಂಡ ಬಾಲೆಗ್ಲ ಅರ್ಥ ಒಂದುಂಡು ಪಡ್ದು ಏನ್ ಕವಿ ಕೇಂದ್ರ ತಿನ್ನೊಂದು ಮಲ್ಲ ಸಾಧನೆ ಅವಳ ಅಂತಾರಾಷ್ಟ್ರೀಯ ಮಟ್ಟದ ಸಾಧನೆ ಮಲ್ಪಡುಂದಂಡ
ಬಾರಿ ಭಂಗ ಬಿಡೋಡ ಹಾಕೊಂಡು ವಾರಿತಿದೆ ತಯಾರ ಅಂತಾರೆ ಎಂಕಲ್ ಶಾರ್ಟ್ಕಟ್ ಓಲ ಯೂಸ್ ಮಾಡ್ತಿದ್ದಿ ಎವ್ರಿಥಿಂಗ್ ವಾಸ್ ಲೈಕ್ ಪ್ಯೂರ್ಲಿ ಹಾರ್ಡ್ ವರ್ಕ್ ಎಂಕಲ್ ಹಾರ್ಡ್ ವರ್ಕ್ ಮಲ್ತಾ ವಾ ಫೀಲ್ಡ್ ನಾಟ್ ಓನ್ಲಿ ಸ್ಪೋರ್ಟ್ಸ್ ನಾಟ್ ಓನ್ಲಿ ಮಾಡಲಿಂಗ್ ಎಂಕಲ್ ವಾ ಇಷ್ಟ ಐತಿನ ಫೀಲ್ಡ್ ಎಂಕಲ್ ಮಿತ್ತು ಬರೋಲಿ ಒಂದು ಯಾನ್ ಜನಕ್ಲೆಗ್ ಪನ್ಪಿನ ಒಂಜಿ ಪಾತೆರೆ ಎಂಗ್ ಮಸ್ತ್ ಸ್ಟೇಜ್ ಲೀಡರ್ ಒಂಜಿ ಸ್ಪೀಚ್ ಕೊರ್ರೆ ಅಥವಾ ಇನ್ಸ್ಪಿರೇಷನ್ ಇತ್ತೆ ಕಾಲ್ ಮಲ್ತಿನ ಅಕ್ಕಲ್ಲ ಇಟ್ಟು ವಿಮೆನ್ಸ್ ಡೇ ಅಕ್ಕಲೆಗ್ ಇನ್ಸ್ಪೈರ್ ಮಲ್ಪನೆಗೆ ಎತ್ತೀನಿ ಸೊ ಯಾನ್ ಐಟ್ ಒಂಜೇ ಪನ್ಪಿನಿ ನಿಕಲ್ ಫೀಲ್ಡ್ ಹಾರ್ಡ್ ವರ್ಕ್ ಮಲ್ಪಲೆ ಶಾರ್ಟ್ ಕಟ್ಸ್ ನಾಡೊಚ್ಚಿ ಸಕ್ಸಸ್ ಇನಿ ಇಜ್ಜ ನಿಕ್ಲೆಗೆ ಎಲ್ಲೇ ನಿಕಲ್ ಹಾರ್ಡ್ ವರ್ಕ್ ಖಂಡಿತವಾದ ತಿಕ್ಕೊಂಡು ಒಂದು ಸಕ್ಸಸ್ ದ ಸೂತ್ರನೇ 99% ಹಾರ್ಡ್ ವರ್ಕ್ ಪರಿಶ್ರಮ 1% ದಾದಂಡ್ಲ ಅದೃಷ್ಟ ಅಂತ ಬಂದಿರ್ತಾರೆ ದಿನಕ್ಕೂ 5 ಗಂಟೆ ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ಬಕ್ಕ ಯಾಪ ಇಂಕ್ ನ್ಯಾಷನಲ್ ಮೆಡಲ್ ಅವನಿತ್ತು ಜಿ ಅಗೇನ್ ವಿ ಕೇಮ್ ಬ್ಯಾಕ್ ಅಂಡ್ ಅಗೇನ್ 6 to 7 hours ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ಇಟ್ ವಾಸ್ ಲೈಕ್ ದಟ್ ಸೊ 7 ಗಂಟೆ ದಿನಕ್ಕೂ ಎಸ್ ದಿನಕ್ಕೂ ಕಾಂಡೆ 3 ಗಂಟೆಗೆ ಹಾಕೊಂಡಿತ್ತ ಗ್ರೌಂಡ್ ಗೆ 4 ಗಂಟೆಗೆ ಹೋಗಿತ್ತ ಸೊ ಒಲ್ಪ ಗ್ರೌಂಡ್ ಮಂಗಲ ಸ್ಟೇಡಿಯಂ ಅಂಚೆ ನೀರ್ನ ತೆನಸು ಒನಸು ಫುಡ್ ನಮ್ಮ ಪ್ರಧಾನ ಎಂಕಲ ಟೈಮ್ ಪೂರ ಸಪ್ಲಿಮೆಂಟ್ಸ್ ಅವಡ್ ಬೇತೆ ದಾದ ಅವಡ್ ಇತ್ತುಜಿ ಸೊ ಎಂಕಲ ಪ್ಯೂರ್ ಇಲ್ಲಡ್ ದಾದ ಮಂತದ ಕೊರನಿತ್ತ ಪೂರ ತಿನ್ನೊಂದಿತ್ತ ಸೊ ಎಂಕಲ ಪೂರ ನ್ಯಾಚುರಲ್ ಫುಡ್ ನ್ಯಾಚುರಲ್ ಪರ್ಫಾರ್ಮೆನ್ಸ್ ಆತೆ ಅಂಚನೆ ಕೊಡಂಜಿ ಇರೆಗ್ ಪಿಟಿ ಉಶಲ ಒಂಜ ಜಾತೆ ಟಿಪ್ಸ್ ಬರ ಕೊಡ್ತೀರ ಕೋಚಿಂಗ್ ನಾನು ರೈಲ್ವೇಸ್ ಗೆ ಸಿಲೆಕ್ಷನ್ ಗೆ ಮಲ್ದಿನೇ ಪಿಟಿ ಉಷಾ ಮ್ಯಾಮ್ ಸೊ ಆರ್ಲ ರೈಲ್ವೆ ಎಂಪ್ಲಾಯ್ 2014 ಯಾನ್ ಗ್ರೌಂಡ್ 2013 ಯಾನ್ ಗ್ರೌಂಡ್ ಗೆ ಜತ್ತೆ ಬಾಲೆ ಆಯ್ಬೊಕ್ಕ ಅಪ್ಪಗ ದಾದನ ಒಂಥರ ಚೂರು ಮುಜುಗರ ಇತ್ತು ನೆಂಕ್ ಪಂಡಾಗ ಮಸ್ತ್ ಬಾಡಿ ವೇಟ್ ಪಾಡ್ದಿತ್ತೆ ಒಂಜಿ ಸಾಧಾರಣ 26 ಕಿಲೋ ಜಾಸ್ತಿ ಆದಿತ್ತು ನನ್ನ ನಾರ್ಮಲ್ ವೆಯ್ಟ್ ಹಿಡ್ದು ಸೊ ಮಸ್ತ್ ನಾಚಿಗೆ ಒಂದಿತ್ತು ಆಂಡಲ ಎಂಕೊಂಜಿ ಇತ್ತು ಮನಸ್ಸಡ್ ಇನಿ ಯಾನ್ ಜತ್ತಂಡ ಎಲ್ಲ ನನರ್ತಿ ಬರುವೇರು ಸೊ ಐಕೋಸ್ಕರ ಆ ವೆಯ್ಟ್ ಲಾಸ್ ಮಲ್ತೊಂದು ಯಾನ್ ಗ್ರೌಂಡ್ ಜಪ್ಪನಾಗ ಪಿಟಿ ಉಷಾ ಮ್ಯಾಮ್ಲ ಗ್ರೌಂಡ್ ಇತ್ತೇರು ಸೊ ಆರೆ ನಾನು 2 year ಹಾರ್ಡ್ ವರ್ಕ್ ಮಲ್ಪನ 2 year ತೂದ ಆರಾದೆ ಬತ್ತು ಪಂಡ್ಯರು ಶ್ರೀಮಾನಿಕ್ ದಾದನೆಲ್ಲ ಹೆಲ್ಪ್ ಬೋಡಣ ಯಾನ್ ಮಲ್ಪೆ ಪಣ್ಣದು ಸೊ ಹೆಂಗ್ ಮಸ್ತ್ ಖುಷಿ ನಾನು ಹಿಡ್ದು ಎಂಕ್ ಡೈಲಿ ವರ್ಕೌಟ್ ಕೊರೊಂದಿತ್ತೇರು ಆರ್ ಕೇರಳ ಇತ್ತನಲ್ಲ ಎಂಕ್ ಡೈಲಿ ವಾಟ್ಸ್ಆಪ್ ಏನ ವರ್ಕೌಟ್ ಕೊರೊಂದಿತ್ತೇರು ಸೊ ಡೈಲಿ ಯಾನ್ ಕಾಲ್ ಮಾಡ್ತಿದಾರೆ ಎನ್ನ ಅಪ್ಡೇಟ್ಸ್ ಕೊರ್ರೆ ಇತ್ತಂಡು ಟೈಮಿಂಗ್ಸ್ ಆವಡು ಟೈಮಿಂಗ್ಸ್ ಎಂಕ್ ಚೂರ್ 6 ಪನಿನ ಟೈಮಿಂಗ್ಸ್ ಕ್ಲಾಕ್ ಆಯ್ಜಿಡ ಪಿರಾ ಇಂಕ್ ಪನಿಷ್ಮೆಂಟ್ ಸಿಕ್ಕೊಂಡಿತ್ತು ಸೊ ಯಾನ್ ಬುಲ್ತುದು ವರ್ಕೌಟ್ ಮಲ್ತೊಂದಿತ್ತೆ ಅರ್ನ ವರ್ಕೌಟ್ ರಿಯಲಿ ಎಂಗ್ ಮಸ್ತ್ ಹೆಲ್ಪ್ ಆಂಡ್ ಕುಡಂಜಿ ಪಾತೆರೊಂಡು ಈ ದಾಖಲೆ ಉಪ್ಪುನೆ ಪೊಲಿಪರೆ ಗಾತ್ರ ಎಸ್ ಅಂಡ್ ಈರ್ನ ದಾಖಲೆ ಕರಿನ 13 ವರ್ಷದ ಅಂಚಿನ ಉಂಡು ದಾದ ಮಲ್ಪರ್ನತ ಯಾನ್ ಈತೆ ಪನ್ಪಿನಿ ನೆಕ್ಸ್ಟ್ ಇತ್ತೆದ ಜನರೇಷನ್ ಪ್ಲೀಸ್ ಹಾರ್ಡ್ ವರ್ಕ್ ಮಲ್ಪುಲೆ ಎಂಕ್ ಆತಂಡು ಮಲ್ಪರೆ ಸೊ ನಿಕಲೆಗ್ಲ ಆಪುಂಡು ಹಾರ್ಡ್ ವರ್ಕ್ ಮಲ್ಪುಲೆ ರೆಕಾರ್ಡ್ ಮಲ್ಪಲೆ ಎನ್ನ ರೆಕಾರ್ಡ್ ಬ್ರೇಕ್ ಮಲ್ಪಲೆ ಆತೆ ಬಂತೀನಿ ಕುಡಂಜಿತೆ ಇರ್ ಅಂತಾರಾಷ್ಟ್ರೀಯ ಮಟ್ಟ ಗುರುಪೋನ ಅಂತೂ ಭಾರಿ ಭಂಗ ಬಿಡೋಡು ಹಾಕೊಂಡು ಇಲ್ಲ ತಕಲಿಂಪುರ ಬಿಡ್ದು ಅಲ್ಪಡ ಹಾಕೊಂಡು ಅಂಚಿನಲ್ಲಿ ಬೈಟ್ ದಾದನಲ್ಲಿ ತೊಂದರೆ ಬರ ಆತನೆ ಎಂಕ್ ಇದ ಮುಟ್ಟ ದಾಲ ತೊಂದರೆ ಆತು ಜಿದಪ್ಪನಾಗ ಏನ್ ಪ್ರತಿ ಕಾಂಪಿಟೇಷನ್ ಪೋನಾಗ ನನ್ನ ಮಮ್ಮಿ ಅನ್ನೋಟು ಬರೋಂದಿತ್ತಾರ ಸೊ ಓ ಕಾಂಪಿಟೇಷನ್ ಯಾರು ಒಂಜಿ ಕಾಂಪಿಟೇಷನ್ ಅನ್ನೋಟು ಮಿಸ್ ಮಾಡ್ದಿದ್ದಾರೆ ಮದ್ಮೆ ಆಯ್ಬೊಕ್ಕ ಎನ್ನ ಕಂಡನಿ ಅನ್ನೋಟು ಬರೋಂದಿತ್ತಾರೆ ಸೊ ಯಾನ್ ಒರ್ತೆ ಓ ಕಾಂಪಿಟೇಷನ್ಗಳ ಪೋತಿನಾಲೆ ಆತು ಸೊ ಎಂಕ್ ಇದ ಮುಟ್ಟ ಓಲ್ಲ ತೊಂದರೆ ಆತು ಬಕ್ಕ ಕುಡಂಜಿ ಈ ಕುಡ್ಲದ ಕಲೆಗೆ ವಿಶೇಷವಾದ ಬೇತ ಕಡೆಗೆ ಹೋನಾಗ ಅಲ್ಪದ ವನಸತೆನ ಸಾತು ಪತ್ತುಜಿ ಇರಿಗಂಚದಲ್ಲ ಸಮಸ್ಯೆ ಆಯ್ತು ನೋಡಿ ಎಂಕದಾಲ ಯಾನ್ ಆಮ್ ಲಾಟ್ ಆಫ್ ಫುಡಿ ಸೊ ಎಂಕ್ಲೆಗ್ ಅಪ್ಪಗ ಮಾತ್ರ ಸ್ಪೋರ್ಟ್ಸ್ ಟೈಮ್ಗ ಪೂರ ಎಂಕ್ಲೆಗ್ ಕಾಂಡೆ ಬ್ರೇಕ್ಫಾಸ್ಟ್ ಗೊಂಜಿ ಇಡ್ಲಿ ಮಾತ್ರ ತಿಂಡ್ರೆ ಇತ್ತಂಡು ಸೊ ಇವನ್ ಲಂಚ್ ಎಂಕ್ಲೆಗ್ ಈವೆಂಟ್ ಪೂರ ಒಪ್ಪನಾಗ ಜಾಸ್ತಿ ವನಸ್ಲ ಮಲ್ಪರ ಆಪುಜಿ ಸೊ ಲಿಮಿಟೆಡ್ ಪಣ್ಣಾಗ ಚಪಾತಿ ಅಂಚಪುರ ದಾದನೆಲ್ಲ ತಿಕ್ಕೊಂಡು ಎಂಕಲ್ ಅಡ್ಜಸ್ಟ್ ಮಲ್ತೊಂದಿತ್ತು ಮಲ್ಪೊಡೆ ಆಪುಂಡು ಎಂಕಲ್ ಪ್ರತಿಯೊಂದೊಂದಕ್ಕೆ ಪಂಡ ಈವೆಂಟ್ ಕೈತಲ್ ಬಂದಾಗ ವಾ ಸ್ಟೇಟೆಡ್ ಎಂಕಲ್ ಈವೆಂಟ್ ಉಪ್ಪುಂಡು ಎಂಕಲ್ ತೂಪ ಸೊ ಅಲ್ತ ಫುಡ್ಗೆ ಎಂಕಲ್ ಇಲ್ಲಡೆ ಪ್ರಿಪೇರ್ ಆವೊಂದು ಉಪ್ಪ ಎಂಕಲ್ ಏನು ಎಕಡರ ಸುರುಟೆ ಪಂಡೆ ಒಂಜೇ ಕೂಟೋಡು ಗೊಬ್ಬುದ ಕೊಟ್ಟೋಡು 4 ದಾಖಲೆ ಬಲ್ದಿನ ಒಂದು ವಿಶೇಷವಾದ ದಾಖಲೆ ಇರೋಣ ಐತ ಬಗ್ಗೆ ಟೆಂಚೂರು ಬಂದು ಅವು ಆಕ್ಚುಲಿ ಎನ್ನಂದೆ ಆಯ್ನ ದಾಖಲೆ ಬ್ಯಾಂಗ್ಳೂರ್ಡು ನ್ಯಾಷನಲ್ಸ್ ಮುಗೀತದ ಎಂಕಲ ಊರಿಗೆ ಬತ್ತ ಅವಲ್ಲ ಇಂಕ್ ನ್ಯಾಷನಲ್ ಮೆಡಲ್ಸ್ ಆಂಡ್ ಊರಿಗೆ ಬತ್ತದ ಇಂಕ್ ಮಸ್ತ್ ಟಯರ್ಡ್ ಆದಿತ್ತು ಬಿಕಾಸ್ ಹೆಪ್ಟಾತ್ಲನ್ ಪನ್ನಾಗ ಏಲ್ ಈವೆಂಟ್ ಮಲ್ಪರೆ ಉಪ್ಪುಂಡು ಅವ್ರು ಅಡ್ಡ ದಿನ ಎಂಕಲ್ ಏಲ್ ಈವೆಂಟ್ ಮಲ್ಪೋಡು ಅವು ಅತ್ತಂದೆ ಯಾನೇನ ಇಂಡಿವಿಜುವಲ್ 100 meter ಹರ್ಡಲ್ಸ್ ಒಂದು ಹೀಟ್ಸ್ ಲ ಪಾರೋಡು ಫೈನಲ್ಸ್ ಲ ಮಲ್ಪೋಡು ಡಿಸ್ಕಸ್ ಥ್ರೋಲ ಇತ್ತು ರೀಲೆಲ್ಲ ಇತ್ತು ನಾವು ಪೂರ ಮುಗಿತದ ಎಂಕಲ್ ಕುಡ್ಲಾಗ್ ಬತ್ತದ ಊರಿಗೆ ಬತ್ತದ ಪುತ್ತೂರು ಡೈನ ಕಾಂಪಿಟೇಷನ್ ಒಂದು ಸೊ ಸಾರಿ ಆಳ್ವಾಸ್ ಡೈನ ಕಾಂಪಿಟೇಷನ್ ಸೊ ಎಂಕ ಎನ್ನ ಪರ್ಫಾರ್ಮೆನ್ಸ್ ಹೆಂಗ್ ಗೊತ್ತಿತ್ತು ರೆಕಾರ್ಡ್ ಮಲ್ಪೊಲಿ ಪಣ್ಣದು ಬಟ್ ಎನ್ನ ಬಾಡಿದ ಕಂಡೀಷನ್ ಎಂಚ ರಿಯಾಕ್ಟ್ ಆಪುನ್ ಪಂಡ ಆನ್ ಸ್ಪಾಟ್ ಹೆಂಗ್ ಗೊತ್ತಿತ್ತು ಬಟ್ ಐ ಗೇವ್ ಮೈ 100%. ಅವು ಮಾತ್ರ ಇಟ್ಸ್ ಲೈಕ್ ಅ ಮೆಮೊರಬಲ್ ಮೂಮೆಂಟ್ ಆಫ್ ಮೈ ಎಂಟೈರ್ ಕೆರಿಯರ್ ದಯಪನಾಗ ಏರ್ಲಾ ಎಂಕ್ ಬೊಕ್ಕ ಪಂಡೇರ್ ರೆಕಾರ್ಡ್ ಮಲ್ದಿಜಾರ ಅಂಚ ಪಣ್ಣದು ಒಂಜೇ ಮೀಟೆಡ್ 4 ರೆಕಾರ್ಡ್ ಅಂಡ್ ಐಟ್ ಒಂಜಿ ನನಲ ಎನ್ನ ಪುದಾರಡು ಉಂಡು ಖಂಡಿತ ಇರಡ ಕೊಡಲ ಪಾತ್ರೆ ಉಂಡು ಬಂದ ನಿಕಲಿಗ್ಲ ಆರ್ಡ ಪಾತ್ರೆ ಉಂಡು ನನ್ನ ಲೆಪ್ಪು ಕೊರಲೆ 4 ರಡ್ಡಿಗಳ ತುಂದನ 4 ರಡ್ಡಿಗಳು ಕುಡ್ಲದ ನಮ್ಮ ತುಳುನಾಡದ ಪೆರ್ಮದ ಪೊಣ್ಣು ಮಗಲ್ ಅರ್ನ ಸಾಧನದ ಬಗ್ಗೆ ನಮ್ಮ ಪಾತ್ರೆ ಕಥೆ ಮಲ್ತಂದಲ್ಲ ಕಾತೊಂದು ಪ್ಲೇ ಒಂತೆ ಪಡ್ತುರ್ಬೇಕು ಕೊಡೋರು
ಜನಧ್ವನಿ ಇಲೇಸಿಗನಿಗಲೇನು ಕೊಡ್ರ ಮೊಕ್ಕಿಡದುಕೊನೊಂದಲ್ಲ ಇನ್ನು ಜನಧ್ವನಿದ ಭಿನ್ನಾದಿಗದ ಪೀಠೋಡಲ್ಲಿರು ಶ್ರೀಮಾ ಪ್ರಿಯದರ್ಶಿನಿ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಗೊಬ್ಬುದ ಕಲಟ್ಟು ಮಿನ್ಕು ದಿನಾರು ಕರಿನ ಪದರಾಡು 13 ವರ್ಷದ ದಿಂಚಿ ತಾನು ಮಲ್ದಿನ ದಾಖಲೆನ ಅಂಚನೆ ಒರಿಪಾಂದಿನಾರು ಐತ ಒಟ್ಟು ರೂಪದರ್ಶಿಯಾದ ಮೆಸೇಜ್ ಮ್ಯಾಂಗ್ಳೂರ್ ಪಂಪಿನ ಪಟ್ಟಣು ಕರಿನ ವರ್ಷ ಬಂಡ 2013 ಮನೆ ಈಸ್ವಿಡಿಗೆ ಎಂದಿನಾರು ಅರಡ ಪಾತ್ರ ಕತೆ ಮಲ್ಪರೆ ನಿಖಲಿಗ್ಲ ಅವಕಾಶ ಮಲ್ತು ಕೊರೊಂದಿಲ್ಲ ಪರ್ದೇಡು ಬರೊಂದು ನಂಬರ್ ಐಕ್ ಲೆಪ್ಪು ಕೊರಲೆ ಅರಡ ಪಾತಿರ್ಲೆ ಅರಡ ಪಾತ್ರ ಕಥೆನೂ ದುಮ್ಮು ಕೊರೊಂದಿಲ್ಲ ಅಂಚನೆ ವಿಶೇಷವಾದ ಪೊಣ್ಣುಲೆಗ್ ಅಕಲ್ನೇ ಚಿತ್ತಿನ ಅಂಚೆ ಸಮಸ್ಯೆಗಳು ಪ್ರಾಕೃತಿಕವಾದ ಸಮಸ್ಯೆಗಳು ಬರ್ಕೊಂಡು ಅಂಚನೆ ಬಂಜಿನಾಲ ಅನ್ನಗ ಈ ಸಮಸ್ಯೆలు ಬಹುಶಃ ಬಂಗ ಗೊಬ್ಬು ತಗಲ ಪರೆ ಇರೆಗೆ ಹಂಚಿತಿನ ಸಮಸ್ಯೆ ಅಂಡ ವೇದಾರ್ಥ ಎಂಕ್ಲ ಅಪ್ಪಗ ಆಕ್ಚುಲಿ ಪ್ಲಾನ್ ಮಾಡ್ತೊಂದಿತ್ತು ಜಬಾಲೆಗ್ ಸೊ 2011 ದಸರಾ ಮೀಟ್ ಇತ್ತು ಆ ಕಾಂಪಿಟೇಷನ್ ಪೋದು ಮಲ್ತದ ಬತ್ತೆ ಅವು ಆಯ್ ಬೊಕ್ಕ ಇಂಕಲ ಅಮೆಚೂರ್ ದಕ್ಕಲ್ಲ ಸ್ಟೇಟ್ ಮೀಟ್ ಇತ್ತು ಉಡುಪಿಡ್ ಐಕ್ ಪೋದು ಅವಲ್ಲ ವಿನ್ ಆದ ಇಂಡಿವಿಜುವಲ್ ಚಾಂಪಿಯನ್ಶಿಪ್ ಪತ್ತೊಂದು ಬತ್ತದ ಆಯ್ ಬೊಕ್ಕ ಯಾನ್ ಗೊತ್ತಾಂಡ್ ಆಲ್ರೆಡಿ 2 months ಪ್ರೆಗ್ನೆಂಟ್ ಪಂಡ್ ಸೊ ಮಸ್ತ್ ಖುಷಿ ಆಂಡ್ ಎನ್ನ ಉಲಾಯ್ ಬಾಳೆ ಎಸ್ ಒಂದು ಆಂಡ್ ಆತನಾಗ ನೆಟ್ ಒಂಜಿ ಪಂಡ್ರೆ ಇತ್ತಂಡ ಏನು ಪಂಡ ಏನ ಇಲ್ಲದಕ್ಕನ ಸಪೋರ್ಟ್ ಅಕ್ಲೆಗೆ ಒಂಜಿ ಎನ್ನ ಮಿತಿ ಏತ ಆಸೆ ಇತ್ತಂದು ಪನ್ನಾಗ ಏನು ನಾರ್ಮಲಿ ಎನ್ನ ಮಾಮಿಗೆ ಕಾಲ್ ಮಲ್ತೆ ಇಂಚಿಂಚ ವಿಷಯ ಪಂದು ಅವ ಏನ ಮಾಮಿ ಪನ್ನಿನ ಫಸ್ಟ್ ಪಾತಿರದಾದ ಪನ್ನಾಗ ಈತು ಬೇಗ ನಿಕ್ಕು ಬೋಡ ಸೊ ಈ ಆಲ್ರೆಡಿ ಸ್ಪೋರ್ಟ್ಸ್ ರೀತಿ ಎಡ್ಡೆ ಮಲ್ತೊಂದಿಲ್ಲ ಐಟೆ ಈತ ಬೇಗ ದಾಯ ಆಲ್ರೆಡಿ ಮದ್ಮೇಲೆ 3 ವರ್ಷ ಆದಿತ್ತುಂಡು ಆಂಡಲ ಪಂಡ ಪನ್ಪುಜೇರು ಅಂಚ ಪಂಡ ಅಕ್ಲೆಗ್ ಆತ ಆಸೆ ಇತ್ತು ಒಂಜಿ ಯಾನ್ ಮಿತ್ತು ಬರೋಡು ಪಂಡ್ ಅಂಚ 2012 ಬಾಲೆ ಆಯ್ ಬೊಕ್ಕ ಪಿರಾ ಯಾನ್ ಜತ್ತೆ ಟ್ರ್ಯಾಕ್ ಜತ್ತೆ 2012 ಮೇಟ್ ಎನ್ನ ಬಾಲೆ ಪುಟ್ಟಿಯೆ 2013 ಯಾನ್ ಹಸ್ಬೆಂಡ್ ನಾಲ್ ಪೋಯೆ ಆರ್ ಮುನ್ನಾರ್ ಇತ್ತೇರು ಹೋದು 2013 ವಾಪಸ್ ಬತ್ತೆ ಆತ ಬೇಗ 13 ವಾಪಸ್ ಬತ್ತದು 14 ಏನ ಫಸ್ಟ್ ಕಾಂಪಿಟೇಷನ್ ಮಲ್ತೆ ಬಹುಶಃ ಒಂದೊಂದು ಒಂಜಿ ದಾಖಲೆ ನಾನು ಎನ್ನು ಏನು ಸೊ 2014 ಎಂಕಲ್ನ ರೈಲ್ವೆ ಮೀಟ್ ಇತ್ತಂದ್ರೆ ಐಟು ಮೂಜಿ ಗೋಲ್ಡ್ ಹಾಕ್ಯಾರ ಬಗಲ ಇದಕ್ಕೆ ರಾಷ್ಟ್ರ ಮಟ್ಟದ ಪದಕ ಗೆನ್ನನಾಗ ಆ ಕ್ಷಣ ಎಂಚತ್ತಾನೆ ಅವೇ ಆ ಕ್ಷಣ ಪನ್ನಾಗ ಅನ್ಎಕ್ಸ್ಪೆಕ್ಟೆಡ್ ಸ್ಪೆಷಲಿ ಎನ್ನ ಈವೆಂಟೆಡ್ ಎನ್ನ ನೆಚ್ಚಿನ ಈವೆಂಟ್ ಪಂಡ ಎನ್ನ ಕೋಚ್ ನನ್ನ ಹೆಪ್ಟಾಥ್ಲೀಟ್ ಮಲ್ಪೋಡ್ ಪಂಡಾರಿಗೆ ಮಸ್ತ್ ಆಸೆ ಇತ್ತಂಡ ಸೊ ಆ ಹೆಪ್ಟಾಥ್ಲನ್ ಎಂಕದಾದ ನಾವು ಏಲ್ ಈವೆಂಟ್ ಮಲ್ಪನ ಮಸ್ತ್ ಟಯರ್ಡ್ ಆಗೋದಿತ್ತಂಡ ಆಂಡಲ ಮಲ್ತೊಂದಿತ್ತೆ ಮೆಡಲ್ಸ್ ಬರೋಂದಿತ್ತಂಡ ಆಂಡ ಇಂಕ ಹರ್ಡಲ್ಸ್ ಇಂಕ ಮೆಡಲ್ಸ್ ಬನ್ನಾಗ ಇಂಕ ದಾದನ ಒಂಜಿ ಬೇತನೆ ರೀತಿಯಾದ ಖುಷಿ ಬೊಕ್ಕ ನನ್ನಲ ಎಡ್ಡೆ ಮಲ್ಪೊಡು ಪನ್ಪಿನ ಒಂಜಿ ಬರ್ಪಿನ ಕಾಂಪಿಟೇಷನ್ ಯಾನ್ ಯಾಪಲ ಎಡ್ಡೆನೆ ಮಲ್ತೊಂದು ಪೋಯೆ ಸೊ ಅಂಚ ಎನ್ನ ಟೈಮಿಂಗ್ಸ್ ಲ ಮಸ್ತ್ ಎಡ್ಡೆ ಹರ್ಡಲ್ಸ್ ಮಲ್ತಾರೆ ಸ್ಪ್ರಿಂಟ್ ಗದಲ ಪ್ರಯತ್ನ ಮಾಡ್ತಿದ್ದಾರೆ ಎಂಕಲ್ನ ಹೆಪ್ಟಾಥ್ಲನ್ಗ ಎಂಕಲ್ನ ಐಟ್ ಎಂಚಿನ ಪನ್ನಾಗ ಸ್ಪ್ರಿಂಟ್ ಲ ಉಂಡು ಲಾಂಗ್ ಡಿಸ್ಟೆನ್ಸ್ ಲ ಉಂಡು ಜಂಪ್ಸ್ ಲ ಉಂಡು ಥ್ರೋಸ್ ಲ ಉಂಡು ಸೊ ಇಟ್ಸ್ ಅ ಕಾಂಬಿನೇಷನ್ ಆಫ್ 7 ಈವೆಂಟ್ಸ್ ಅಂಚ ಇಂಕ್ಲೆಗ್ ಹೆಪ್ಟಾಥ್ಲನ್ ಮಲ್ತಿನಕ್ಲೆಗ್ ಆ ಈವೆಂಟ್ ಲ ಈಸಿಲಿ ಮಲ್ಪೊಲಿ ಎಸ್ ಅವು ಅತ್ತಂದೆ ಎನ್ನ ಎಡಿಷನಲ್ ಇತ್ತೀನಿ ಡಿಸ್ಕಸ್ ಥ್ರೂ ಬಕ ರಿಲೇಟ್ ಲ ಏನು ಮಲ್ದಾರೆ ಕೆಲವು ಪದಕಲೆನ್ ಗೆಂದಿದ್ದಾರೆ ಎಸ್ ಅವು ಪನ್ನಾಗ ಎಂಕಲ್ನ ಟೀಮ್ ಮೈ ಬಿ ಕರ್ನಾಟಕ ಟೀಮ್ ಆವಡು ಇತ್ತೆ ದಕ್ಷಿಣ ಕನ್ನಡ ಟೀಮ್ ಆವಡು ಅಥವಾ ರೈಲ್ವೆ ಟೀಮ್ ಆವಡು ಎಂಕಲ ಸದರ್ನ್ ರೈಲ್ವೆ ಯಾನ್ ಸದರ್ನ್ ರೈಲ್ವೆ ವರ್ಕ್ ಮಾಡ್ಕೊಂಡು ಸೊ ಎಂಕಲ್ನ ಸದರ್ನ್ ರೈಲ್ವೆ ಟೀಮ್ ಆವಡು ಇಂಡಿಯನ್ ರೈಲ್ವೇಸ್ ಟೀಮ್ ಆವಡು ಎಂಕಲ ರಿಲೇ ಟೀಮ್ ಆದ ಎಂಕಲ ಮೆಡಲ್ಸ್ ಕನೊಂದಿತ್ತ ಅಂಚೆ ನೀತು ಪುರ ಅಂಡ್ ಇರ್ನ ನನ್ನ ಎಕ್ಸರ್ಸೈಸ್ ವರ್ಕೌಟ್ ಮಲ್ಪ ವಾರಿ ತಿನ್ನೋಲ್ ವ್ಯಾಯಾಮ ಎಕ್ಸರ್ಸೈಸ್ ಎಂಕಲೆಗ್ ಕಾಂಡೆ 4 ಗಂಟೆಗೆ ಎಂಕಲ್ ಎಂಚಿ ನಾಲ ಎಂಕಲ್ ಗ್ರೌಂಡ್ ಉಪ್ಪೋಡು ಪಂಡ ಎಂಕಲ್ ಎಡ್ದು ಎಂಕಲ್ನ ಕೋಚ್ ಬತ್ತದ ಕಾತೊಂದಿತ್ತೇರು ಅರೆಗ್ ಆತಿ ಇಂಟ್ರೆಸ್ಟ್ ಸೊ 4 ಗಂಟೆಗೆ ಪೋದಿತ್ತಂಡ ಎಂಕಲೆ 4:45 5 o'clock ದೆಲೆ ವರ್ಕೌಟ್ ಸ್ಟಾರ್ಟ್ ಆಪುಂಡು ಸೊ 7 o'clock ಮುಟ್ಟ ಎಂಕಲೆ ಪ್ರಾಕ್ಟೀಸ್ ಅವಾಯ್ ಬೊಕ್ಕ ಎಂಕಲ್ ಬತ್ತದ ಮೀದು ಸ್ಕೂಲ್ ಪೋಂದಿತ್ತ ಅವಾಯ್ ಬೊಕ್ಕ ಪಿರಾ ಮೂಜರ ಗಂಟೆಗೆ ಸ್ಕೂಲ್ ಬಿಡ್ಪಿನಿ ಆಂಡ ಎಂಕಲ 3 ಗಂಟೆಗೆ ಅವು ಲಾಸ್ಟ್ ಒಂಜಿ ಪೀರಿಯಡ್ ಪನ್ನಗ ಒಂಜಿ ಎಡಿಷನಲ್ IPP ಪೀರಿಯಡ್ ಅಂದಿತ್ತಂಡ ಆ ಪೀರಿಯಡ್ ಗೆ ಎಂಕ ಕ್ಲಾಸ್ ರುಕುಲಾರ್ ಇಜ್ಜಿ ಸೊ ಆ ಪೀರಿಯಡ್ ಗೆ ಎಂಕಲ್ ಪಿರಾ ಗ್ರೌಂಡ್ ಗೆ ಬತ್ತ ಕಾಲೇಜ್ ದಕ್ಕಲು ವಾರಿತಿ ಸಪೋರ್ಟ್ ಮಲ್ತೆ ದೇವನ ಮಲ್ಪೋಡ ಅವನ ನೆಂಪರ ಕೊರೋನಾ ಎನ್ನ ಸ್ಕೂಲ್ ದಕ್ಕಲ ಮಸ್ತ್ ಸಪೋರ್ಟ್ ಮಲ್ತೇರಿ ಯಾನ್ ಮೆಡಲ್ ವಿನ್ ಆದು ವಾಪಸ್ ಬನ್ನಾಗ ಆಕಲ ಮಸ್ತ್ ಲೆತ್ತದ ಹಾಲಿಡ್ ಪೂರ ಸನ್ಮಾನ ಮಲ್ತೊಂದಿತ್ತೇರು ಬೊಕ ಯಾನ್ ಕಲ್ದಿನಿ ಕೆನರಾ ಕಾಲೇಜ್ ಇಡ್ ಅಪಗಲ ಎಂಕ ಇಂಟರ್ನ್ಯಾಷನಲ್ ಪೂರ ಸಿಲೆಕ್ಷನ್ ಆನಾಗ ಬ್ಯಾನರ್ಸ್ ಪೂರ ಪಾಡೊಂದಿತ್ತೇರು ಎನ್ನ ಸೊ ಮಸ್ತ್ ಅಕಲ್ ಮಸ್ತ್ ಸಪೋರ್ಟ್ ಮಲ್ತೇರು ಪಂಡ ಯಾನ್ ಕಾಲೇಜ್ ಇತ್ತಿನ ಮಸ್ತ್ ಕಮ್ಮಿ ಕ್ಲಾಸಸ್ ಮಸ್ತ್ ಮಿಸ್ ಆವೊಂದಿತ್ತಂಡು ಪಂಡ ಕಾಂಪಿಟೇಷನ್ ಆವಡ್ ಎಸ್ ಕಾಂಪಿಟೇಷನ್ ಆವಡ್ ಬಗ್ಗೆ ಯಾನ್ ಇಂಡಿಯನ್ ಕ್ಯಾಂಪ್ ಇಡಿತ್ತೆ ಸೊ ಕ್ಯಾಂಪ್ ಪೋನಾಗ ಆವಡ್ ಅಕಲ್ ಮಸ್ತ್ ಸಪೋರ್ಟ್ ಮಲ್ತೇರಿ ಇವನ್ ಕಾಂಪಿಟೇಷನ್ ಪೋನಾಗ ಫಿನಾನ್ಷಿಯಲ್ ಅಕಲ್ ಎಂಕ ಹೆಲ್ಪ್ ಮಲ್ತೊಂದಿತ್ತೇರು ಎಸ್ ಸರಿ ಲೆಪ್ಪುನ ಜಿತು ಹಲೋ ನಮಸ್ಕಾರ ನಮಸ್ಕಾರ ಅಣ್ಣ ಪಲ್ಲೆ ಇರ ಪುದರ್ವಲ್ಲೆ ಎನ್ನ ಪುದರ್ ಸನಕ್ ಸಾಯಮನ್ ಬಂದು ಪಲ್ಲೆ ಅಣ್ಣ ಪಾತಿರ್ಲೆ ಶ್ರೀಮೋಲ್ಲೇರು ಪಾತಿರ್ಲೆ ನಮಸ್ತೆ
ಶ್ರೀನಿವಾಸದ ನನ್ನ ಬೆಸ್ಟ್ ಫ್ರೆಂಡ್ ಮತ್ತು ವರ್ಷ ಗೊತ್ತುಂಟು ಎಂಕ್ಲು ಬಂದ ಕ್ಯಾಟಪಾಯಿನಿ ಬಂದ ಎಂಕ್ಲು ಸ್ಟೇಡಿಯಂ ಹೋಗಿ ಬಟ್ ಹೋಗಂತ ಸೊ ಆ ಟೈಮ್ದೆ ಶ್ರೀನಿವಾಸದ ಬಾಯಿ ಒಂದು ಪಾಸಿಟಿವ್ ಎನರ್ಜಿ ಇತ್ತು ನನಗೆ ಬಂದು ಖಂಡಿತ ಖಂಡಿತ നമുക്ക് എന്റെ സപ്പോർട്ട് കൊടുത്തിന് പറഞ്ഞില്ല മുന്നു എങ്ങനെ എത്ര നമ്മുടെ സംസാരം അവളി വേണ്ടിട്ട് നമ്മൂലി വേണ്ടിട്ട് എങ്ങനെ എത്ര നമ്മൾ ഒന്ന് ഷെയർ ആണുള്ളത് പോസിറ്റീവ് വൈബ് എനർജി ആകുന്നുണ്ട് അപ്പള ಅಲ್ಲೇ ಪಾರ್ಲೆ ಪಾತಿರ್ಲ ಪನ್ಲೆ ಶ್ರೀಮಾ ಹಾಯ್ ಹಲೋ ಪನ್ಲೆ ಶ್ರೀಮಾ ಕತಾರ್ ಹಿಡ್ಕೊಂಡು ಶ್ರೀಮಾ ಒಂದು ವಿಷಯ ಇದು ಲೈವ್ ಶೋ ಅದ ಲೈವ್ ಶೋ ಏನೋಡು ಬಂದೆ ನಾನು ನಿಂತಿದ್ದೀನಿ ಐ ಕ್ಯಾನ್ ಫೋನ್ ಹೋಗ್ತೀನಿ ಎಸ್ ಪನ್ಲೆ ಕತಾರ್ದು ಫೋನ್ ಮಾಡ್ತಂದಿಲ್ಲ ರೀ ಹಲೋ ಕತಾರ್ದು ಫೋನ್ ಮಾಡ್ತಂದಿಲ್ಲ ಆನಂದ್ ಕತಾರ್ ಫೋನ್ ಹೋಗ್ತೀನಿ ಬಾರಿ ಖುಷಿ ಅಂಡಿ ಕತಾರ್ದು ತೊಂದಿಲ್ಲ ಸೊ ಶ್ರೀಮಾ ಒಂದು ವಿಷಯ ಕೇಳೋದು ಎಸ್ ಪನ್ಲೆ ಶ್ರೀಮಾ ಲಾಸ್ಟ್ ಒಂದು ಕಾಂಪಿಟೇಷನ್ ಆಗ್ತೀನಿ ಸರ್ ಸೊ ಎವ್ರಿ ಒನ್ ಆರ್ ಹೋಪಿಂಗ್ ದಟ್ ಯು ವಿಲ್ ಗೆಟ್ ದ ಟೈಟಲ್ ಈರಿಗೆ ಟೈಟಲ್ ತಿಳ್ಕೊಂಡು ಮಾತಾಡಲು ఇంకా 100% ಶೂರ್ ಇದೆ ಈರಿಗೆ ಟೈಟಲ್ ತಿಳ್ಕೊಂಡು ಬಂದು ಬಟ್ ಇಟ್ ಎಂಡ್ ಅಪ್ ವಿತ್ ರನ್ನರ್ ಅಪ್ ಎಸ್ ಸೊ ಐ ಇದಕ್ಕೆ ಪಾಸಿಟಿವ್ ಆದ ಇದು ತಿಕ್ಕಿಂದ ಅದು ಕೂಡ ಅದೇನು ಕಾಂಪಿಟೇಷನ್ ನೆಕ್ಸ್ಟ್ ಕಾಂಪಿಟೇಷನ್ ಅದು ಇಂಪ್ರೂವ್ ಮಾಡ್ಕೊಂಡು ಅನ್ಕೊಂಡು ಒಂದು ಛಲ ಬರ್ತಂದ ಎಂಟೆ ಅನ್ನೋದು ವ್ಯೂ ಇದಕ್ಕೆಂದ ನೇಚರ್ ಎಡ್ಡೆಡ್ ಗೊತ್ತುಂಡು ಮೇ ಬಿ ಸೀಯಿಂಗ್ ಮೀ ಸಿನ್ಸ್ ಪಾಸ್ಟ್ 20 years now ಸೊ ಈರ್ದಾದೇನು ಮರಿ ಯಾನ್ ಗಿವ್ ಅಪ್ ಮಲ್ಪೇನಾ ಕಂಟಿನ್ಯೂ ಮಲ್ಪೇನಾ ಈರು ಅವು ಈರನ್ನು ಗೊತ್ತಿದ್ದಾಗಲೇ ಕೇರಳ ಮನೆಯಲ್ಲಿ ಗಿವ್ ಅಪ್ ಕೊಡ್ಪಾರ ಬಂದು ಖಂಡಿತವಾದ ಅವೇನು ಎಂಚ ಹ್ಯಾಂಡಲ್ ಮಾಡ್ಕೋದು ನಿಮ್ಗೆ ಗೊತ್ತುಂಟು ಇದು ದುಂಬುಡು ದಿನ್ಸ್ಲ ಓಎನ್ಜಿ ಕಾಂಪಿಟೇಷನ್ ಅವ್ರಿಗೆ ಹಠ ಅಂತ ಚಾಲ ಮಲ್ಕೊಡು ಅಂತ ನಮ್ಗೆ ಉದ್ದೇಶಿಸಿದ ಮಲ್ತಿ ಬಿಡ್ತಾರೆ ಎಸ್ ಸೊ ನೆಕ್ಸ್ಟ್ ಯಾನ ಖಂಡಿತವಾದಲ ಇರೆಗ್ಲ ಇನ್ಫಾರ್ಮ್ ಮಲ್ಪೆ ಏನ ನೆಕ್ಸ್ಟ್ ಸ್ಟೆಪ್ ಯಾನ್ ದೀವೊಂದುಲ್ಲ ಸೊ ದೇವಿನ ದಯ ಅವಡ್ ನಿಕಲ್ನ ಸಪೋರ್ಟೆಡ್ ಯಾನ್ ಮಿತ್ ಬರ್ಪೆ ನಿಕಲ್ನ ಪೂರ ಆಶೀರ್ವಾದ ನಿಕಲ್ನ ಪೂರ ಸಪೋರ್ಟ್ ಎನ್ನ ಮಿತ್ ಉಪ್ಪಾಡು ಏನ ಒಂಜೆ ಆಸೆ ಉಪ್ಪುಂದಾದ ಪನ್ನಗ ಮಿಸಸ್ ಇಂಡಿಯಾ ಕ್ರೌನ್ ಕುಡ್ಲದ ಕನ್ನೋಡು ಪನ್ಪಿನ ಅವು ಆಯ್ನಾತ್ ಬೇಗಡ ಆವು ಇಜಂಡ ನನ್ನ ಮಿತ್ತಿಗೆ ಪ್ರಯತ್ನ ಬರೋಂದು ಉಪ್ಪೆ ಬನ್ನ ಮುಟ್ಟ ಬರೋಂದು ಉಪ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ಇರೆಗ್ಲ ಬಂದ್ರೆ ನಿಕ್ಕಲ್ಲ ಲೆಪ್ಪು ಕೊರಲಿದೆ ಬರೋದ ಇನ್ನಿತ್ತ ಈ ಲೇಸದ ಕೇರಿದಂಚು ಬರೋದಲ್ಲ ಕೆಲವು ನಿಮಿಷಗಳು ಮಾತ್ರ ಬರೀದಂಡೆ ಪಾತ್ರಗತ್ತೆ ಮಲ್ಪಡುಂದಣ್ಣ ಲೆಪ್ಪು ಕೊರಲೆ 4 ರೆಡ್ಡಿ ಹೇಳತ್ತಂದಣ್ಣ 4 7 ರೆಡ್ಡಿ 7 ಎಕಡೆ ಅಂತಾರೆ ವ್ಯಾಯಾಮದ ಬಗ್ಗೆ ಇಟ್ಕೊಂಡಂತಾರೆ ಬೈಯಾಗ ಏತ್ ಕೊಡ್ತು ಮುಟ್ಟ ಬೈಯಾಗ ಆಕ್ಚುಲಿ ಏನ ಈವೆಂಟ್ ಹೆಪ್ಟಾತ್ಲ ನಾಯಿನ ಪಂಡದ ಎಂಕಲ್ ಏನ್ ಹರ್ಡಲ್ಸ್ ಫಸ್ಟ್ ಯಾಪಲ ಮಲ್ತೊಂದಿತ್ತೆ ಸೊ ಹರ್ಡಲ್ಸ್ ಎಕ್ಸರ್ಸೈಸ್ ಮಲ್ಪನಾಗ ಎಂಕಲ್ ಬೇಟೆಕಲ್ ಉಪ್ಪನಾಗ ಮಸ್ತ್ ಡಿಸ್ಟರ್ಬ್ ಆಪುಂಡು ಪಂಡ ಎಂಕಲ್ ಪಾರ್ನಾಗ ಎರಡಲ್ ಮಧ್ಯಕ್ಕೆ ಅವರ ಮಸ್ತ್ ಡಿಸ್ಟರ್ಬ್ ಆವಂದಿತ್ತು ನೈಕ್ ಕೋಚ್ ಯಾಪಲ ಏನನ್ ಫಸ್ಟ್ ಸ್ಟಾರ್ಟ್ ಮಲ್ಪದೆ ಎನ್ನ ಹರ್ಡಲ್ಸ್ ಮುಗಿತು ಬಿಡೋಂದಿತ್ತೇರು ಬೊಕ್ಕ ಎನ್ನ ಅವು ಪ್ರಾಕ್ಟೀಸ್ ಆಯ್ ಬೊಕ್ಕ ಥ್ರೋಸ್ಗೂ ಪೋಂದಿತ್ತೆ ಥ್ರೋಸ್ ಆಯ್ ಬೊಕ್ಕ ಸ್ಪ್ರಿಂಟ್ಸ್ಗೆ ಬರೋಂದಿತ್ತೆ ಸೊ ಯಾನ್ ಇಲ್ಲ ಮುಟ್ಟನಾಗ ಒಂದ್ ಎನ್ಮರೆ ಅವ್ರ ಮಂಟ ಅವಂದಿತ್ತು ಬೊಕ್ಕ ಪೋದು 3 ಗಂಟೆಗೆ ಲಕ್ಕಿನಾರೆ 2 ಗಂಟೆ ಊಟ ಇಲ್ಲು ಹೋಗ್ಗುಲೆ ಕೈಜಿ ಅವು ಆತ ಹಾರ್ಡ್ ವರ್ಕ್ ಮಲ್ತಿನಕ್ಕೆ ಎಂಕ್ಲೆಗ್ ಫಲ ತಿಕ್ಕಂಡು ಕೆಲವರು ಎನ್ನರೆ ಬಾರಿ ಸುಲಭ ಬರಕೊಂಡು ಇಜಿ ನಥಿಂಗ್ ಕಮ್ಸ್ ಈಸಿಲಿ ಅವಲ ಪಂಡತೆ ನೋ ಶಾರ್ಟ್ ಕಟ್ ಪೂರಾ ಎಂಕಲ್ ಪ್ರಾಕ್ಟೀಸ್ ಏರ್ಲ ಎಂಕಲೇನ್ ತೂತಿನಕ್ಕಲ್ಲ ಒಲ್ಲೇರು ಆತಾತ್ ಗಂಟೆ ಎಂಕಲ್ ಇಡೀ ದಿನ ಗ್ರೌಂಡ್ ಹಿಡಿದು ಇತ್ತಲ ಕೆಲವರು ತಿಕ್ಕನಾಗ ಪನ್ಪೇರ್ ಯಾನಿ ನನ್ ಗ್ರೌಂಡ್ ತೂತೆ ಯಾನಿ ನನ್ ಗ್ರೌಂಡ್ ಯಾಪಲ ಗ್ರೌಂಡ್ ಹಿಡಿತಾನ್ ಸೊ ನಾವು ದೇ ಆರ್ ಮಿಸ್ಸಿಂಗ್ ಮೀ ಇನ್ ದ ಗ್ರೌಂಡ್ ಅವಕ್ಕೇನಾಗಲ್ಲ ಖುಷಿ ಆಪುಂಡು ಬಟ್ ತೀರ್ಮಾನ ದಯದೆ ತೊಂಡರ್ ಎಂಕ್ 2017 ಆಲ್ರೆಡಿ ಅವು ಸೆಕೆಂಡ್ ಟೈಮ್ ಎಂಕ್ ಬ್ಯಾಕ್ ಸ್ಲಿಪ್ ಡಿಸ್ಕ್ ಆದಿತ್ತು ಸೊ ಯಾನ್ ಆಂಡಲ ಫಸ್ಟ್ ಟೈಮ್ ಆನಗನೆ ಡಾಕ್ಟರ್ ಪಂಡೇರು ಬೊರ್ಚಿ ಪಂಡದ ಬಟ್ ಐ ಸ್ಟಿಲ್ ಕಂಟಿನ್ಯೂಡ್ ಅವ್ ಆಯ್ಬೊಕ್ಕ ಸೆಕೆಂಡ್ ಟೈಮ್ ಆಂಡ್ ಅವ್ ಆಯ್ಬೊಕ್ಕ ಯಾನ್ ಐಕ್ ರಿಟೈರ್ಮೆಂಟ್ ದೇತೊಂದು ಸ್ಪೋರ್ಟ್ಸ್ ರಿಟೈರ್ಮೆಂಟ್ ದೇತೊಂದು ಐ ಗಾಟ್ ಇನ್ ಟು ಮಾಡಲಿಂಗ್ ನಾನೈತೆ ಮಾಡಲಿಂಗ್ ಬಗ್ಗೆ ಬರ್ಪನೊಂದಂಡ ಮತ್ತೆ ಮಿಸಸ್ ಮ್ಯಾಂಗ್ಳೂರ್ ಆಯರ್ ನನ್ನ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ಗೆಂದೊಡು ನನ್ನ ಆಸೆ ಎಂಕಲೇ ಮಾತಿರಗಳುಂಟು ಆ ರೀತಿ ತಯಾರಾಗೊಂದುಲ್ಲ ಎಂಕಲ ಮಸ್ತ್ ಆಸೆ ಉಂಡು ಯಾನ್ ಸ್ಟೆಪ್ ಬೈ ಸ್ಟೆಪ್ ಪೋನಿಲ್ಲ ಸೊ ಮ್ಯಾಂಗ್ಳೂರ್ ಆಂಡ್ ಕರ್ನಾಟಕ ಆಂಡ್ ಮೊರಣಿ 25 ಕರ್ನಾಟಕ ಲೆವೆಲ್ ಇತ್ತುಂಡು ಅವಲ ಆಂಡ್ ವಾಯ್ಬಕ್ಕ ನೆಕ್ಸ್ಟ್ ಸೌತ್ ಇಂಡಿಯಾ ಪೋನಿಲ್ಲ ಸೌತ್ ಇಂಡಿಯಾದ ಸಿಲೆಕ್ಷನ್ ಆಂಡ ಇಂಡಿಯಾ ಲೆವೆಲ್ ಪೂಪೆ ನಿಕಲ್ನ ಪೂರ ಸಪೋರ್ಟ್ ಇತ್ತಂಡ ಖಂಡಿತವಾದ ಯಾನ್ ನನಲ ಹಾರ್ಡ್ ವರ್ಕ್ ಮಲ್ತದೆ ಯಾನ್ ಮಿತ್ತು ಪೋಪೆ ಅಂಚನೆ ಈ ಕ್ಷೇತ್ರಡು ಬೇತೆ ವಾರೀತಿದ ಸಾಧನೆ ಮಲ್ಪಡೊಂದುಂಡು ಇತ ಬೇತೆ ಬೇತೆ ಕಂಪನಿಗಳಿಗೆ ಮಾಡಲಿಂಗ್ ರೂಪದರ್ಶಿ ಆದ ಅವಕಾಶಗಳು ಬರೋದು ಎಸ್ ಆಫರ್ಸ್ ಬರೋಂದುಂಡಿತ್ತೆ ಒರೆ ಕಾಲ್ಸ್ ಮಲ್ತೊಂದುಲ್ಲೇರು ಬಟ್ ಎಂಕ್ ಮೂವೀಸ್ ಮಲ್ಪೊಟ್ಟು ಬಂದಿನ ಆಸೆ ಉಂಡು ಬಟ್ ಎಸ್ ಎಡ್ಡೆ ಒಂದು ತಿಕ್ಕಂಡ ಯಾನ್ ಮಲ್ತದೆ ಮಲ್ಪ
ಬಹುಶಃ ಈ ಕಾರ್ಯಕ್ರಮ ಅಂತೂ ಒಂದು ಪುನಃ ಎರಡಲ್ಲ ನಿರ್ಮಾಪಕರು ನಿರ್ದೇಶಕರು ತೆರಡು ಒಂಚೂರು KBR ಅಲ್ತಿ ಕೇಳನೆ ಒಂಜಿ ಮಲ್ಲ ಪ್ರತಿಭೆಗೆ ಮಲ್ಲ ಅವಕಾಶ ಬೋರ್ಡ್ ಎಸ್ ಸೊ ವಾ ಭಾಷೆ ಕನ್ನಡ ತುಳು ಎಸ್ ಎನಿ ನನ್ನ ಮಿತ್ತಿಗಿಂಚ ಅವಕಾಶ ಬತ್ತನ ಯಾನು ಖಂಡಿತವಾದ ಮಲ್ಪ ಬಿಕಾಸ್ ಐ ವಾಂಟ್ ಟು ಬಿ ದನ್ ಇನ್ಸ್ಪಿರೇಷನ್ ಟು ಆಲ್ ದಿ ಲೇಡೀಸ್ ಲೈಕ್ ವಿ ಕ್ಯಾನ್ ಡೂ ಎನಿಥಿಂಗ್ ವಾ ರೀತಿಯ ತಯಾರಿ ಬೋರ್ಡು ಈ ರೂಪದರ್ಶಿ ಅವಡು ಮಾಡಲಿಂಗ್ ಬರೋಡು ಅಂದ್ಕೊಂಡು ಫಸ್ಟ್ ಥಿಂಗ್ ಯಾನ್ ಮಲ್ತಿನ್ ಪನ್ನಾಗ ನಿಕಲ್ ತೂವಲಿ ವಿಡಿಯೋಡ್ಲ ಯಾನ ಸ್ಪೋರ್ಟ್ಸ್ ಬುಡಿ ಕೂಡಲೇ ಮಸ್ತ್ ಚೂರು ವೆಯ್ಟ್ ಪುಟ್ ಆನ್ ಆದಿತ್ತಂಡ್ ಸೊ ಎಂಕ್ ದಾದ ಪನ್ನಾಗ ಐ ಆಮ್ ಅ ಪರ್ಫೆಕ್ಷನಿಸ್ಟ್ ಸೊ ಎಂಕ್ ದಾದ ಎತ್ತನಲ್ಲ ಪರ್ಫೆಕ್ಟ್ ಆದು ಪೋಡು ಅವೇ ಸ್ಟೇಜ್ ಬನ್ನಗಲ್ಲ ಐ ವಾಂಟೆಡ್ ಟು ಲುಕ್ ವೆರಿ ಪರ್ಫೆಕ್ಟ್ ಮಿಸಸ್ ಮ್ಯಾಂಗ್ಳೂರ್ಗೆ ಪಣ್ಣದು ಏನು ಸಾಧಾರಣ ಒಂಜಿ 7 ಕಿಲೋ ಏನ ವೆಯ್ಟ್ ಲಾಸ್ ಮಲ್ತಿತ್ತೆ ಫಿಟ್ ಆಗಿ ಬೊಕ್ಕನೆ ಸ್ಟೇಜ್ಗೆ ಜತ್ತೆ ವಾಯ್ ಬೊಕ್ಕ ಇಂಕ್ ಮಸ್ತ್ ಬಂಗ ಇನ್ ಪನ್ನಾಗ ಕ್ಯಾಟ್ ವಾಕ್ ಮಲ್ಪಾರೆ ಸೊ ಅವೆಲ್ಲ ಕಲ್ತೆ ಮಲ್ತೆ ಸೊ ಮಸ್ತ್ ಜನಕ್ಕೆ ವಾಕ್ ಹಾಕ್ಲಿಕ್ಕೆ ಮಸ್ತ್ ಇಷ್ಟ ಹಾಕೊಂಡು ಯಾನಕಡೆ ಆರ್ಡೆ ಕೇಂಡೆ ಸುದೀಕ್ಷಡ ಹರ್ಡಲ್ಸ್ ಮಲ್ಪನಾರು ಕ್ಯಾಟ್ ವಾಕ್ ಮಲ್ಪರೆ ಏತ್ ಬಂಗಣ ಇರೆಗೆ ಏತ್ ಬಂಗ ಆರ್ಲ ಪಂಡೇರು ಅಲ್ಲಿ ನಾನು ಇತ್ತೆ ಆರು ಕ್ಯಾಟ್ ವಾಕ್ ಮಲ್ಪನಾಗ ಎಂಗ್ಳು ಪೂರ ಕಣ್ಣು ಬಾಯಿ ಬಿಡ್ದು ತೂಪ ಅಂದ್ ಸೊ ಎಸ್ ಎಂಗ ಅವ್ ಮಸ್ತ್ ಖುಷಿ ಅಂಡ್ ನನ್ನ ಮಿತ್ತಗ್ಲ ಪಣ್ಣಾಗ ಚೂರು ಚೂರು ಎಲ್ಲಿಯ ಕರೆಕ್ಷನ್ಸ್ ಮಲ್ಪರೆ ಉಂಡು ಅವೇನ್ ಪೂರ ಏನು ಮಲ್ತೊನ್ವೆ ಮಲ್ತಂದು ನನ್ನ ಮಿತ್ತಗ ಪೋಪೆ ಅಂಜನಿತ್ತೆ ಸ್ಪೋರ್ಟ್ಸ್ ಉಪ್ಪರೆ ಈ ಫೀಲ್ಡ್ ಉಪ್ಪರೆ ಸ್ಪರ್ಧೆಗೆ ಪೊಗ್ಗುನ ಪಡ್ತದೆ ಮನಸ್ಸು ಹೆಂಗೆ ಮಾನಸಿಕವಾದ ತಯಾರಿ ಎಸ್ ಹೆಂಗ್ ಸ್ಪೋರ್ಟ್ಸ್ ಪೋಡಿಗೆ ಅವನಿತ್ತು ಜಿ ಏರ್ ಏತೆ ನರ್ವಸ್ ಆವಡು ಏರ್ ದಾದಲ ಪನಾಡು ಯಾನ್ ಮಸ್ತ್ ಬಿಂದಾಸ್ ಆದಿತ್ತೆ ಇವನ್ ನ್ಯಾಷನಲ್ಸ್ ಆವಡು ವೈಕ್ಲ ಆವಡು ಫಸ್ಟ್ ಇನಿಷಿಯಲಿ ನರ್ವಸ್ ಅವನಿತ್ತು ಬೊಕ್ಕ ಯಾನ್ ದಾದ ಡಿಸೈಡ್ ಮಾಡ್ತಾ ನಿತ್ತೆ ಪನ್ನಾಗ ನರ್ವಸ್ ಆದ ಸೋಪ್ ನೆಟ್ಟಿಡ್ದು ಎಂಗೆಲ್ಲ 100% ಕೊರ್ದು ಸೋಪ್ಗ ಪಂದು ಆಟಿಟ್ಯೂಡ್ ಎನ್ನಡೆ ಬತ್ತು ನಾವು ಸೊ ಯಾನ್ ಯಾಪಲ ಯಾನ್ ನರ್ವಸ್ ಆತಿನಾಲೆ ಅತ್ ಎನ್ನ ವಾ ಈವೆಂಟ್ ಆವಡಿ ಯಾನ್ ನರ್ವಸ್ ಆತಿನಾಲೆ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಅಮ್ಮ ಬಲ್ಲೆ ಹಲೋ ಹಾ ಪಾತಿರ್ಲೆ ಶ್ರೀಮಲ್ಲೇರ್ ಪಾತಿರ್ಲೆ ಹಲೋ ಹಲೋ ಗುಡ್ ಈವ್ನಿಂಗ್ ಮೇಡಮ್ ನಮಸ್ತೆ ನಮಸ್ತೆ ನಾನು ಸುಮಿತಾ ಅಂತ ಮೇಡಮ್ ಡಿಯರ್ ಲೈಕ್ ಇಂದ ಲಾಸ್ಟ್ ಮೊನ್ನೆ ನೀವು ನಮ್ಮ ಪ್ರೋಗ್ರಾಮಿಗೆ ಬಂದಿದ್ರಲ್ಲ ಮ್ಯಾಮ್ ಡಿಯರ್ ಲೈಕ್ ಎಂಪವರ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಎಸ್ ಹೇಳಿ ಮೇಡಮ್ ನಿಮ್ಮ ಲೈಫ್ ಸ್ಟೋರಿ ಕೇಳಿ ನಮ್ಗೊಂದು ಇನ್ಸ್ಪಿರೇಷನ್ ಆಯ್ತು ಮೇಡಮ್ ಡೈರೆಕ್ಟ್ ಇಂಡೈರೆಕ್ಟ್ಲಿ ಗೊತ್ತಿಲ್ಲ ಹೇಗೋ ಗೊತ್ತಿಲ್ಲ ನೀವು ಹೇಳೋ ಪ್ರತಿಯೊಂದು ಮಾತು ಕೂಡ ನಮ್ದು ಡೈರೆಕ್ಟ್ ಸೆಲ್ಲಿಂಗ್ ಇಂಡಸ್ಟ್ರಿ ಅಂತ ಉಂಟು ಬಿಸ್ನೆಸ್ ಅಂತ ಉಂಟು ಅದಕ್ಕೆ ಸಪೋರ್ಟಿವ್ ಆಗಿ ಕೇಳ್ತಾ ಇತ್ತು ಮೇಡಮ್ ಮತ್ತೆ ನೀವು ಹೇಳಿದ್ರಿ ನಾವು ಯಾವ ಫೀಲ್ಡ್ ಅಲ್ಲಿ ಇದ್ದೇವೆ ಅದು ಮುಖ್ಯ ಅಲ್ಲ ನಾವು ಅದರಲ್ಲಿ 100% ಎಫರ್ಟ್ ಮಾಡ್ಬೇಕು ಮತ್ತೆ ನಿಮ್ಮ ಲೈಫ್ ಸ್ಟೋರಿ ನೋಡುವಾಗ 7th 8th ಟೈಮ್ ನಿಮ್ಗೆ ಫೇಲಿಯರ್ ಸಿಕ್ಕಿದೆ ಆ ನಂತರ ನೀವು ಸಕ್ಸಸ್ ರೀಚ್ ಆದ್ರೆ ಅದ್ರ ಬಗ್ಗೆ ಎಲ್ಲ ಕೇಳುವಾಗ ಮೇಡಮ್ ನಮ್ಗೊಂದು ಇನ್ಸ್ಪಿರೇಷನ್ ಆಯ್ತು ಮೇಡಮ್ ಥ್ಯಾಂಕ್ ಯು ಸೋ ಮಚ್ ಖಂಡಿತ ಮತ್ತೆ ಮೇಡಮ್ ಅದು ಸಾಫ್ಟ್ವೇರ್ ಕೂಡ ಅದನ್ನ ಹೇಗೆ ಮೇಂಟೈನ್ ಮಾಡ್ಬೇಕು ಅದು ತುಂಬಾ ಇಂಪಾರ್ಟೆಂಟ್ ಇದ್ರ ಬಗ್ಗೆ ಹೇಳಿದ್ರಿ ಅದು ಕೇಳುವಾಗ ನಮ್ಗೆ ಅಂದ್ರೆ ನಾವು ಒಳ್ಳೆ ರೀಚ್ ಆದಾಗ ಫಾರ್ ಎಕ್ಸಾಂಪಲ್ ಈಗ ಒಂದು 2-3 years ಅಲ್ಲಿ ನಮ್ಮ ಹತ್ರ ಲೈಫ್ ಸ್ಟೈಲ್ ಇರುತ್ತೆ ಡಿಯರ್ ಲೈಫ್ ಅಲ್ಲಿ ನಾವು ಸೋಷಿಯಲ್ ಆಕ್ಟಿವಿಟೀಸ್ ತುಂಬಾ ಮಾಡ್ತೇವೆ ಹಾಗೆ ಅದ್ರ ಬಗ್ಗೆ ನಾನ್ ಕೇಳುವಾಗ ಉಂಟಲ್ಲ ಮೇಡಮ್ ನಮ್ಮದು ಇನ್ಕಮ್ ಆ ಲೆವೆಲ್ಗೆ ಹೋಗುವಾಗ ನಾವು ಸಹ ಯಾವ ರೀತಿ ಇರಬೇಕು ಅಥವಾ ನೀವು ಹಾರ್ಡ್ ವರ್ಕ್ ಬಗ್ಗೆ ಹೇಳ್ತೀರಿ ಸಕ್ಸಸ್ ಬಗ್ಗೆ ಹೇಳ್ತೀರಿ ಮತ್ತೆ ಲೈಫ್ ಅಲ್ಲಿ ಯಾವ ರೀತಿ ಯಾವ ಸಿಚುವೇಶನ್ ಅನ್ನ ಹ್ಯಾಂಡಲ್ ಮಾಡ್ಬೇಕು ಇದೆಲ್ಲ ಮೇಡಮ್ ನಿಮ್ಮ ಮಾತಿಂದ ನಮ್ಗೆ ಸ್ಪೋರ್ಟಿವ್ ಆಯ್ತು ಮೇಡಮ್ ಒಂದು ಕೇಳಿಕ್ಕೆ ಇನ್ಸ್ಪಿರೇಷನ್ ಆಯ್ತು ಮೇಡಮ್ ತುಂಬಾ ಖುಷಿ ಆಯ್ತು ನೀವು ಮೊನ್ನೆ ತುಂಬಾ ಖುಷಿ ಆಯ್ತು ಇದನ್ನ ಕೇಳಿ ನಂಗೆ ತುಂಬಾ ಖುಷಿ ಆಯ್ತು ಹಾ ಮೇಡಮ್ ಥ್ಯಾಂಕ್ ಯು ನಮ್ಮ ಡಿಯರ್ ಲೈಫ್ ಮುಖಾಂತರ ಅಷ್ಟೇ ಮೇಡಮ್ ತುಂಬಾ ಆಕ್ಟಿವಿಟೀಸ್ ಎಲ್ಲ ಮಾಡ್ತಾ ಇದ್ದೇವೆ ಇನ್ನೂ ಸಹ ಮಾಡ್ಬೇಕು ಅಂತ ಆಸೆ ಮೇಡಮ್ ಹೇಗೆ ನೀವು ಹೇಳಿದ್ರಿ ಹಾಗೆ ಎಕ್ಸಾಂಪಲ್ ಕೊಟ್ಟು ಲೈಕ್ ಬೆಗ್ಗರ್ಸ್ ನ ಯಾರನ್ನಾದ್ರೂ ನೋಡಿದ್ರೆ ನಿಮ್ಗೆ ಮಂತ್ಲಿ ಆಗದಿದ್ರೆ ಒಂದು ಫುಡ್ ಆದ್ರೂ ಡೊನೇಟ್ ಮಾಡಿ ಆ ಥಾಟ್ ಪ್ರೊಸೆಸ್ ನಂಗೆ ಮೊದಲಿಂದ ಇತ್ತು ಮೇಡಮ್ ಅಂದ್ರೆ ಚಿಕ್ಕದಿರುವಾಗಲಿಂದನೂ ನಾನು ಎಂತಂದ್ರೆ ಸೋಷಿಯಲ್ ಆಕ್ಟಿವಿಟೀಸ್ ಮಾಡ್ಬೇಕು ಅಂದ್ರೆ ಜಾಬ್ ಈ ತರದೆಲ್ಲ ಹೋದ್ರೆ ನಮ್ಗೆ ಲಿಮಿಟೆಡ್ ಇನ್ಕಮ್ ಇದರಲ್ಲಿ ನಾವು ಮಾತ್ರ ಸ್ಯಾಟಿಸ್ಫೈಡ್ ಆಗ್ಬೋದು ಹೊತ್ತು ಔಟ್ಸೈಡ್ ಪೀಪಲ್ ಗೆ ಏನು ಹೆಲ್ಪ್ ಮಾಡ್ಲಿಕ್ಕೆ ಆಗ್ತಿರಲಿಲ್ಲ ಬಟ್ ಈ ಡಿಯರ್ ಲೈಫ್ ಇಂಡಸ್ಟ್ರಿ ನನ್ನ ಥಾಟ್ ಪ್ರೊಸೆಸ್ ಗೆ ತುಂಬಾ ಸಪೋರ್ಟ್ ಮಾಡಿತ್ತು ಮೇಡಮ್ ಇನ್ ದ ಸೆನ್ಸ್ ಇದ್ರಾಗ ಬ್ಲಡ್ ಡೊನೇಷನ್ ಕ್ಲೋತ್ ಡಿಸ್ಟ್ರಿಬ್ಯೂಷನ್ ಮತ್ತೆ ಏನಾದ್ರು ಫಂಡ್ ರಿಲೀಫ್ ಕ್ಯಾಂಪ್ ಇದೆಲ್ಲ ನಂಗೆ ತುಂಬಾ ಇಷ್ಟ ಆಯ್ತು ಮೇಡಮ್ ಹಾಗೆ ಡಿಯರ್ ಲೈಫ್ ನ ಮುಖಾಂತರವೇ ಮೇಲೆ ಹೋಗ್ಬೇಕು ಹಾಗೆ ನಿಮ್ಮ ಲೈಫ್ ಸ್ಟೋರಿ ಹೇಗಿದೆ ನಮ್ಮದೊಂದು ಸಕ್ಸಸ್ ಸ್ಟೋರಿ ಇರಬೇಕು ಅಂತ ಆಸೆ ಮೇಡಮ್ ಎಸ್ ಖಂಡಿತವಾಗ್ಲೂ ಮಾಡಿ ಕರೆ ಮಾಡಿದ್ದಕ್ಕೆ ಧನ್ಯವಾದಗಳು ಕಾರ್ಯಕ್ರಮದ ಕೊನೆಯ ಹಂತಕ್ಕೆ ಬರೋದಿಲ್ಲ ಯಾಕಡೆ ಅಂತಾರೆ ಮಾನಸಿಕ ಸ್ಥಿತಿ ಅಂಚ ಸೊ ಮಿಸಸ್ ಮ್ಯಾಂಗ್ಳೂರ್ ಪ್ಯಾಜೆಂಟ್ ದಾನಿ ಯಾನ್ ಫಸ್ಟ್ ರೌಂಡ್ ವಾಕ್ ಪೋನಾಗ ಎಂಕ್ ಫುಲ್ ಬಾಡಿ ಶಿವರ್ ಅವನಿತ್ತು ಆತ ನರ್ವಸ್ ಆದಿತ್ತೆ ಎಂಕ್ ಇವನ್ ಹೆಡ್ ರ್ಯಾಂಪ್ ಪೋದು ಪೋಸಸ್ ಮಲ್ಪಾರೆ ಅವನಿತ್ತು ಜಿ ಬಟ್ ಯಾನ್ ತೊಜ್ಪಾದು ಜಿ ಯಾನ್ ಎಂಚಲ ಪೋದು ಪೋಸ್ ಮಾಲ್ತೆ ಅಂಡ್ ಎನ್ನ ಉಲಾಯ್ದು ಫುಲ್ ಕೈ ಕಾರ್ ಪೂರ ಕುಂಬಾರ ಅಂದಿತ್ತು ಬಟ್ ಎಂಚಲ ಮ್ಯಾನೇಜ್ ಮಾಡ್ತದ ಬಟ್ ತೊಜ್ಪಾಯ್ಜಿ ಆನ್ ಫೇಸ್ ಎಂಕ್ ಗೆಂದಿಯಾರು ಎಸ್
ಸಾಧನೆ ಮಲ್ತು ತೋಜಾರ್ ಅಕ್ಕೇರಿಗೆ ಒಂಜಿ ಕೆನ್ನಂಚಿತ್ತಿನ ಪ್ರಶ್ನೆ ಎನ್ನು ನಾನು ಸಿಂಥೆಟಿಕ್ ಟ್ರ್ಯಾಕ್ ಬತ್ತೀನಿ ಇಂಚಪ್ಪಗು ಬಹುಶಃ ಈರು ಸುರು ಮಲ್ಪನಾಗ ಅವು ವ್ಯವಸ್ಥೆಯಲ್ಲಿ ಇರ್ತದೆ ಅವು ವಾ ರೀತಿ ಪರಿಣಾಮ ಕೊಡ್ಕೊಂಡು ಯಾನ್ ಸ್ಟಾರ್ಟ್ ಮಲ್ಪನಾಗ ಇತ್ತೀನಿ ಮಡ್ ಟ್ರ್ಯಾಕ್ ಸೊ ಆ ಟ್ರ್ಯಾಕ್ ಸಿಂಡರ್ ಟ್ರ್ಯಾಕ್ ಅಕ್ಲು ಕನ್ವರ್ಟ್ ಮಲ್ತೊಂದಿತ್ತೇರು ಸೊ ಐತ ಪಂಡದೆ ಯಾನ್ ಸ್ಪೋರ್ಟ್ಸ್ ಬತ್ತೆ ಅಂದ್ ಪಂದ್ ಪನೋಲಿ ದೇಪನಾಗ ಅಪಗ ಮಿಸ್ಟರ್ ದಿನೇಶ್ ಕುಂದರ್ಲ ಆಕಲ್ನ ಟೀಮ್ಲ KRC ಗ್ರೌಂಡ್ ಪ್ರಾಕ್ಟೀಸ್ ಮಲ್ತೊಂದಿತ್ತೇರು ಎನ್ನ ಇಲ್ಲಿ ತಿನಿ ಮುಕ್ಕಾಡು ಸೊ ಮಮ್ಮಿ ಅಂಚ ಆರ್ಲ ಟೀಚರ್ ಸೊ ಆರ್ ಸ್ಕೂಲ್ ಬುಡ್ದು ಬನ್ನಾಗ ಎನ್ನ ಕೋಚ್ಲ ಆರ್ ಕಸ್ಟಮ್ಸ್ ಕಮಿಷನರ್ ಆದಲ್ಲೇರು ಆರ್ಲ ಅವೇ ಬಸ್ ಟ್ರಾವೆಲ್ ಮಲ್ತೊಂದಿತ್ತೇರು ಪಂಡ NITK ಪ್ರಾಕ್ಟೀಸ್ ಸೊ ಅಪಗ ಅವಲ್ ತಿಕ್ಕದಾಕಲ್ಲ ಪಂಡೇರು ಮಗಲೇನ್ ಕಡಪುಲೆ ನಂಚೆ ಯಾನ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ NITK ಗ್ರೌಂಡ್ ಅಲ್ತದ್ ಯಾನ್ ಮಂಗಳಾ ಸ್ಟೇಡಿಯಂ ಬನ್ನಾಗ ಅವಲಿತ್ತೀನಿ ಸಿಂಡರ್ ಟ್ರ್ಯಾಕ್ ಸೊ ಸಿಂಡರ್ ಟ್ರ್ಯಾಕ್ ದಾದ ಅವನಿತ್ತನ್ ಪನ್ನಾಗ ಒಂಜಿ ಎಂಕ್ಲೆ ಫ್ರೀಕ್ವೆಂಟ್ ಅದು ಇಂಜುರೀಸ್ ಅವನಿತ್ತು ಪನ್ನಾಗ ಬರ್ಸ ಬನ್ನಾಗ ಸಾಯಿಲ್ ಒಂದು ಸಿಂಡರ್ ಮಸ್ತ್ ಲೂಸ್ ಆಪಿನಿ ಒಕ್ಕ ಸಮ್ಮರ್ ಬನ್ನಾಗ ಮಸ್ತ್ ಹಾರ್ಡ್ ಆಪಿನಿ ಎಂಕಲ್ನ ನೇಲ್ಸ್ ಲ ಸ್ಪೈಕ್ಸ್ ನೇಲ್ಸ್ ಉಲಾಯ್ ಪೋಂದಿತ್ತು ಜಿ ಬಟ್ ಸ್ಟಿಲ್ ಎಂಕಲ್ ನ್ಯಾಷನಲ್ ಮೆಡಲ್ ಮಲ್ತೊಂದಿತ್ತ ಸಿಂಡರ್ ಸಡನ್ ಎಂಕಲ್ ಪೋದು ಪಂಡ ನ್ಯಾಷನಲ್ ಸಾಪಿನ್ ಪೂರ ಸಿಂಥೆಟಿಕ್ ಟ್ರ್ಯಾಕ್ ಸೊ ಅವಲ್ ಪೋದ್ ಎಂಕ್ಲೆ ಪರ್ಫಾರ್ಮೆನ್ಸ್ ಎಂಕ್ಲೆಗ್ ಹಿಟ್ ಆವಂದಿತ್ತುಂಡು ಸೊ ವರಮೂಲ್ ಸಿಂಥೆಟಿಕ್ ಬತ್ತಿ ಬೊಕ್ಕ ಐ ಥಿಂಕ್ ಎಂಕ್ ಮಸ್ತ್ ಟೈಮ್ ತಿಕ್ಕಜಿ ಸಿಂಥೆಟಿಕ್ ಮೇ ಬಿ ಐ ವರ್ಕ್ಡ್ ಔಟ್ ಫಾರ್ 3 to 4 years ಆಲೆ ಕೂಡ ಇತ್ತದ ಕಲೆಗೆ ಎಡ್ಡೆ ಅವಕಾಶ ಸರಿತ ಕಾರ್ಯಕ್ರಮ ಮುಗಿಪಿನ ಚಿತ್ರಣ ಕೊಡ್ತು ಬೈದನ್ ಒಳ್ಳೆ ಎಡ್ಡೆ ಕೆಲಸಗಳ ಒಂದು ಅಂತ್ಯ ಒಂದು ಉಂಡಿಗೆ ಇನ್ನಿತ್ತ ಈ ಲೇಸನ್ನ ಮುಗಿಪಿನ ಚಿತ್ರಣ ಕೊಡ್ತು ಮುಗಿಪಿನ ಹಿಡಿದು ದಾದ ಬಂಡ್ರೆ ಬೈಕ್ ಮುಗಿಪಿನ ಹಿಡಿದು ಇತ್ತೆ ಲಾಸ್ಟ್ ದ ಕಾಲರ್ ಆರ್ ಪಣ್ಣಿ ಲೆಕ್ಕನೆ ಎಂಕ್ಲೆಗ್ ಯಾ ನಾವು ಪಂಡಿತ್ ಹಾಕ್ಲೆ ಎಂಕ್ಲೆಗ್ ಅರ್ನಿಂಗ್ಸ್ ಏಟ್ಲ ಉಪ್ಪು ಆಂಡ ಐಟ್ ಒಂಜಿ 5 ರೂಪಾಯಿ ನಿಖಲ್ ಒಂಜಿ ಎರೆಗಾಂಡಲ ಒಂಜಿ ದಾನ ಮಲ್ಪಲೆ ತಿಂಗಲ್ಗೆ ವರ ಅಕ್ಲ ಮಾನೆಡ್ ಒಂಜಿ ಸ್ಮೈಲ್ ಕನ್ಲೆ ಆತೆ ಯಾನ್ ಆರ್ಲ ಅವೇ ಪನಿನಿ ಅವೊಂಜಿ ಪಾತೆರೇರ್ನ ಮಸ್ತ್ ಇಷ್ಟ ಅಂಡ್ ಅವೆಲ್ಲ ಯಾನ್ ಇತ್ತೆ ಅದ್ ನೆನಪ್ ಮಲ್ತೀನಿ ಎಂಕೆ ಎಡ್ಡಾಂಡ್ ಅವೆನಂಜಿ ಪನೊಂದು ಪ್ರತಿಯೊಂಜಿ ಲೇಡೀಸ್ಗೆ ಯಾನ್ ದಾದ ಪನೋಡು ಒಂದಿಲ್ಲ ಪನ್ನಾಗ ಎಂಕಲ್ ಮದ್ಮೆ ಆಯ್ಬೊಕ್ಕ ಎನ್ನುವ ಎಂಕಲ್ನ ಲೈಫ್ ಅಡೆಗೆ ಮುಗಿಂಡು ಪಣದು ಅಡೆಗೆ ಒಂಜಿ ಫುಲ್ ಸ್ಟಾಪ್ ಮಾಡ್ದು ಬಿಡ್ಪೇರು ಆಂಡ ಅತ್ ಮದ್ಮೆ ಆಯ್ಬೊಕ್ಕಲೆ ನಿಖಲೆಗ್ ಸಾಧನೆ ಮಲ್ಪೋಲಿ ಅವು ಆಯ್ಬೊಕ್ಕ ಬಾಲೆ ಪುಟ್ಟಿ ಬೊಕ್ಕಂತೂ ನಿಖಲ್ನ ಲೈಫ್ ಅಡೆಗೆ ಮುಗಿಂಡು ನನ್ನ ಜೋಕುಲು ಬಾಲೆ ಸಂಸಾರ ಅವು ಒಂದು ಅಡಿಗೆ ಪಂಡು ನಿಖಲ್ ಉಪ್ಪರು ಆಂಡ ಅತ್ ಯಾನ್ಲ ವರ್ಕಿಂಗ್ ವುಮೆನ್ ಯಾನ್ ಎನ್ನ ಕೆಲ್ಸ ಆವಡ್ ಎನ್ನ ಬಾಲೆನ ಆವಡ್ ಎನ್ನ ಇಲ್ಲದ ಒಂದು ಆವಡ್ ಎನ್ನ ಕಂಡನಿನ ಆವಡ್ ಪೂರ ಎಡ್ಡೆಡ್ ದಿ ಒಂದು ಯಾನೊಂದು ಬೇತೆ ಆಕ್ಟಿವಿಟೀಸ್ ಲ ಮಲ್ತೊಂದುಲ್ಲೆ ನಿಕಲೆಗ್ಲ ಆಪುಂಡು ಅಂಡ ಚೂರ್ ನಿಕಲ್ ಟೈಮ್ ಮ್ಯಾನೇಜ್ಮೆಂಟ್ ಮಲ್ತೊಂದು ನಿಕಲ್ನ ವಾ ಫೀಲ್ಡ್ ನಿಕಲೆಗ್ ಇಂಟ್ರೆಸ್ಟ್ ಉಂಡು ನಿಕಲ್ನ ಏಜ್ ಇಸ್ ನಾಟ್ ಅ ಮ್ಯಾಟರ್ ದಪನಗೆ ಯಾನ್ ಮಾಡಲಿಂಗ್ ಫೀಲ್ಡ್ ಬತ್ತಿನೇ ಎನ್ನ 30ನೇ ವರ್ಷಡ್ ಸೊ ನಿಕಲೆಗ್ಲ ಆಪುಂಡು ಎನಿ ನಿಕಲೆಗ್ ದಾದ ನಿಕಲ್ನ ವಾ ಕ್ಷೇತ್ರ ನಿಕಲೆಗ್ ಮಿತ್ತ ಬರ್ರೆ ಇಷ್ಟ ಉಂಡ ನಿಕಲ್ ಹಾರ್ಡ್ ವರ್ಕ್ ಮಲ್ಪಲೆ ಖಂಡಿತವಾದ ಒಂಜಿ ದಿನ ನಿಕಲೆಗ್ ಸಕ್ಸಸ್ ತಿಕ್ಕದೇ ತಿಕ್ಕೊಂಡು ಖಂಡಿತ ಇರೊಟ್ಟಿ ಅದ್ಭುತ ಕ್ರೀಡಾಪಟು ಮಾತ್ರ ಆತು ರೂಪದರ್ಶಿ ಮಾತ್ರ ಆತು ಎಡ್ಡೆ ಪಾತ್ರನ ಒಂಜಿ ಪೊನ್ನುಲ ಅಂದ್ ಬಾರಿ ಖುಷಿ ಅಣಿಕೆ ಎಂದು ಪಾತ್ರ ನನಲಾತ ಸಾಧನೆ ಮಲಮಲ್ಲ ಸಾಧನೆ ಆತ್ಲೆ ಕಾವಡು ನಮ್ಮ ನಂಬಿಚಿತ್ತಿನ ದೈವ ದೇವರಿಗೆ ಅನುಗ್ರಹ ಮಲ್ಪಡು ಬಂದ ಪನೊಂದು ಈ ಲೇಸಡ್ ಭಿನ್ನಾದಿಗಿಡಕ್ಕುಂದು ಇದು ಪಾತ್ರನೆಕ್ಕೆ ಮಾತ ಬಂದುಲ್ಲ ಬರೋದಿರಕ್ಕೆ ಬದಲು ನಿನ್ನಿತ ಜನಧ್ವನಿ ನನ್ನ ದುಂಬುದ ಸಂಚಿಡು ಕುಡಂಜಿ ವಿಚಾರ ಪತ್ತೊಂದು ನಿಕಲ ದುಂಬರು ಬರ್ಪ ಕಾತೊಂದು ಪ್ಲೇ ಮಾತೆರೆಗ್ಲೆಡೆ ಆಲ್ಪಡ ದೇವರು ಸೊಲ್ಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.